ಒಂಜಿ ಕಲಟ್ ದೈವಾರಾಧನದ ಕಲಟ್ ಐಕ್ಕೆ ಸಂಬಂಧಪಟ್ಟಿನಕಲು ಗಡಿಕಾರ ಆವಡ್ದು ಪಾತ್ರೆ ಆವಡು ಏರೆ ಆವಡು ಪಣ್ಣಿನಂಚಿನ ಒಂಜಿ ಪಾತೆರ ಆ ನುಡಿಕಟ್ಟು ಅವು ವ್ಯತ್ಯಾಸ ಇಜ್ಜನ್ನು ಆ ಒಂದು ಲೆಕ್ಕ ತೂಪುನಂಚಿನ ಶಕ್ತಿ ಉಪ್ಪುನ ಅವಳು ದೈವದು ನರಮಣಿ ಹತ್ತು ಅವು ದೈವ ಮನಪಾವಣು ಬೋಡ ಲೆಕ್ಕ ಸೆಕೆಂಡ್ PU LSS ಕಲ್ಪುನ ಮುಟ್ಟ ಸೆಕೆಂಡ್ PU ಮುಟ್ಟ ಯಾನು ದೈವಾರಾಧನೆ ಪಂಡನ ಎಂಕ ಇಷ್ಟನೇ ಇಜ್ಜ ಓದಲ್ಲಿ ಹೇಳೋದು ಎಂಕ ಮಂತದೇರು ಎಂಕ ಮಾಟ ಮಂತದೇರು ಎಂಕ ಕರ್ತಿಮ ಮಂತದೇರು ಮಂತ್ರ ದೇವತೆ ಬೈದಲು ಆ ದೇವತೆ ಬೈದಲು ಈ ದೇವತೆ ಬೈದಲು ನಂಬೋಡು ನಂಬಲಿಕ್ಕೆ ಸಾಧ್ಯ ಇಲ್ಲದವನಿಗೂ ನಂಬಿಸುವುದು, ಅವನಿಗೂ ಪ್ರತಿಷ್ಠಾಪಿಸುವುದು, ಅವನಿಗೊಂದಷ್ಟು ಖರ್ಚು. ನಾಳೆ ಅವನ ತಲೆಮಾರಲ್ಲಿ ಮುಂದೆ ಆರಾಧನೆಗೆ ಯಾರಾದರೂ ಇಲ್ಲದಿದ್ದರೆ ಅದೂ ನೋಡಲಿಕ್ಕಿಲ್ಲ ಹೇಳುವವ. ದೈವಾರಾಧನೆ ನಾಟಕೀಯ ಇಚ್ಛಿ, ದೈವಾರಾಧನೆ ಅಬ್ಬರ ಇಚ್ಛಿ. ಒಂದು ವೇಳೆ ದೈವಾರಾಧನೆಯವರು ಉಗ್ರ ಸ್ವರೂಪ ಅತ್ತಣ ಆಯ್ತಾ ತೂಪುನ ಸ್ಥಿತಿ ಅವು ನಮ್ಮ ದೃಷ್ಟಿ ಡುಪ್ಪು. ದೇವಸ್ಥಾನದ ಉಲೈ ಪ್ರವೇಶ ಆನಾಗ ನಮ್ಮ ಮನಸ್ಸು ವಿಕೃತಿ ಡುಪ್ಪರೆ ಬಲ್ಲಿ ನನ್ನವರಿಗೆ ಶಾಪ ಕೊರ್ರೆ, ಪ್ರಮಾಣ ಮನ್ಪರೆ, ನನ್ನವರಿಯನ್ನು ನಿಂದನೆ ಮನ್ಪರೆ, ರಾಜಕೀಯ ಪಕ್ಷದ ಸಂಘರ್ಷ ಮನ್ಪರೆ. ದೇವಸ್ಥಾನ ಹತ್ತು, ದೇವಸ್ಥಾನದ ಆವರಣ ಹತ್ತು ನೆನಪುದಿಲ್ಲ. ಏರೇರಿಗೆ ಬೋಡ ಅಂಚಂಚ ಪ್ರಸಾದ ಹತ್ತು, ಪ್ರಸಾದದ ಸಮಾನತೆಡು ಪ್ರಸಾದ ಕೊರು. ಆಯನ ಅಂತಸ್ತು ಆಯನ ಅಧಿಕಾರಗ ಪ್ರಸಾದ ಹತ್ತು. ದೇವರಿಗೂ ವಾ ಜಾತಿ ದಯಲ ಭಗವಂತಗೆ ಜೋಕುಲೆ. ಒಂಜಿ ಯಕ್ಷಗಾನ ಕಲಾವಿದೆ, ಒಂಜಿ ಪಂಬದೆ, ನಲಿಕೆದಾಯ ಪಂಪನ ತಾಸಾರ ಮನೋಭಾವ ಬರ್ಸಿ ನಲಿಕೆದಾಯದ ಜೀವನದ ಪಮ್ಮದದ ಜೀವನ ಪದ್ಧತಿ ನಯ ವಿನಯ ಶರಣಾಗತಿ ಇನ್ನೇನು ಕಲ್ಪೊಡಿಂದಿತ್ತಂಡ ಅಕಡನೆ ಪ್ರಾರಂಭ ಮಂತೀನಿ ದೈವೋಲು. ಇನಿ ಕೋಟು ಪೊಂಡಲ ನ್ಯಾಯ ತಿಕ್ಕಂದಿನಂಚಿನ, ಕೋಟು ಪೊಂಡಲ ತೀರ್ಮಾನ ತಿಕ್ಕಂದಿನಂಚಿನ ಎಂಚಿನ ಸಮಸ್ಯೆನು ಗುತ್ತು ಬಾರಿಗಿದ ಚಾವೆಡಿಡು ದೈವದ ಎದುರುಗೂ ನ್ಯಾಯ ತೀರ್ಮಾನ ಮಂತಿನಂಚಿನ ವ್ಯವಸ್ಥೆ ಎತ್ತು ಅಚ್ಚುಕಟ್ಟಾದ ನಡತೊಂದಿತ್ತಳೆ. ಯೋಚನೆ ಮತ್ತದನ ಆ ಪರಂಪರೆ ನಮ್ಮ ಒರಿಯಪ್ತಾನ. ಇನಿ ಬಿಲ್ಲವ ವೈದ್ಯ ಮನತನ ಎಂಚಿನ ಗ್ರಂಥಲಿತ್ತಂಡು, ನಾಟಿ ಮಂತ್ರದ ಗ್ರಂಥಲಿತ್ತಂಡು, ವಿಷದ ಗ್ರಂಥಲಿತ್ತಂಡು, ಮಂತ್ರವಾದ ಶಕ್ತಿನ ಅದುಮುನಂಚಿನ ಗ್ರಂಥಲಿತ್ತಂಡು. ಆ ಪರಂಪರೆನು ನಮ್ಮ ದುಂಬದ ಪೀಳಿಗೆ ನಾವೇನು ಅಳಿಪ ಒಂದು ಬತ್ತಿಜ ಬರಿದನ ನಮ್ಮ ತತ್ತದಿ ನೀನಿ ಹತ್ತು ಪ್ರಾರಂಭಡೆ ತತ್ತದ ಆ ತತ್ತಿನ ತತ್ತಟಿಗೆ ಇನಿ ನಮ್ಮ ಪ್ರತಿ ಹೆಜ್ಜೆಗೂ ತತ್ತೊಂದಿಲ್ಲ. ಇದು ವ್ಯವಹಾರಕ್ಕೆ ಪ್ರಪಂಚದ ಒಂದು ವ್ಯವಹಾರನೇ ಆದುಕೊಂಡು ಹೊರತು ನಮ್ಮ ಸಮರ್ಪಣಾ ಭಾವಲು ದೇವರಿಗೆ ಇಜ್ಜಿ ನಾನು ಇನಿಕ್ಲ ದೈವಾರಾಧನೆ ಭಾರಿ ಪ್ರೀತಿ ಮನ್ಪು. ದೈವದ ಚಾಕಿರಿದ ಕುಲುಪ್ಪಡು, ದೈವದ ಪಾತ್ರನ ಕುಲುಪ್ಪಡು, ದೈವದ ಏರೆಪ್ಪಡು ಆ ಜನಾಂಗನೇ ಎಪ್ಪಡು ನಾನು ಭಾರಿ ಪ್ರೀತಿ ಮನ್ಪು. ಇನಿ ರಾಜದಂಡ ಮಾತ್ರತ್ತು ದೇವದಂಡ ಮಾತ್ರತ್ತು ಇಂದಿಟ್ಟು ಮಾನದಂಡ ನಿಗೂಢವಾದ ಪೋವೊಂದುಂಡು. ರಾಜದಂಡಲ ದೇವದಂಡಲ ಉತ್ಕೃಷ್ಟತವಾಯಿನಂಚಿನ ಬದುಕದ ಕೊನೆ ಮುಟ್ಟ ಒರೆ ನರಮಣನ ಬದುಕು ಪುನಿ ಮಾನದಂಡಡು. ಇನಿ ಅವು ನಿಗೂಢವಾದ ಇನಿ ಬೇತೆ ಬೇತೆ ಆಯಾಮಡು. ಇನಿ ದೈವದ ಚಾಕಿರಿ ಮನ್ಪುನ ಕುಲುಪ್ಪು, ದೈವದ ಪಾತ್ರೆಲುಪ್ಪು, ಅತನ ಗುತ್ತುಬಾರಿಗಿದ ಇಲ್ಲದ ಕುಲುಪ್ಪು, ಭಾಮದ ಕುಲುಪ್ಪು, ಚಾವಡಿದ ಕುಲುಪ್ಪು, ಪ್ರತಿ ಒರಿಯನ ಸಮಸ್ಯೆ ಇನಿ ಮಾನದಂಡಡು ಪೋವೊಂದುಂಡು. ಇನ್ನೇನು ನಮ್ಮ ಯೋಚನೆ ಮನ್ಪೋಡು, ಇನ್ನೇನು ನಮ್ಮ ಯೋಚನೆ ಮನ್ಪೋಡು. ಒಂಜಿ ದೈವಾರಾಧನೆ ಉಪ್ಪಡು ಅತನ ದೇವತಾರಾಧನೆ ಉಪ್ಪಡು ಆಚಾರ ವಿಚಾರದ ಬದ್ಧತೆನು ನಮ್ಮ ಇನಿ ಹೊರ್ತೊಂದೀಚ ಆಚರಣೆದ ವ್ಯತ್ಯಾಸಲ ಒಂದುಂಡು. ಬಂದುಲೆ ಯೋಚನೆ ಮನ್ಪುಲೆ ದೇವಸ್ಥಾನ ನಮ್ಮ ಭಾರ್ಯಾತು ಕಟ್ಟೊಂದುಲ್ಲ, ಭಾರ್ಯಾತು ವೈಭವಡು ಬ್ರಹ್ಮಕಲಶ ಒಂದುಂಡು, ಭಾರಿ ಪೊರ್ಲುದ ಆಯಾಮಡು ದೇವಸ್ಥಾನನು ಕಟ್ಟೊಂದೇ ಬರೊಂದುಲ್ಲ. ಆಂಡ ದೇವಸ್ಥಾನ ಉಲೈ ಪೊಗ್ಗೋಡೆಂಚ ಅಂದು ನಮకు ಗೊತ್ತುಜ್ಜಿ. ದೇವಸ್ಥಾನದ ಪ್ರಭಾವಲೆಯನ್ನು ಎಂಚು ಒರಿಪಡೊಂದು ಗೊತ್ತುಜ್ಜಿ. ದೇವಸ್ಥಾನದ ಗರ್ಭಗುಡಿಕ್ಲ, ದೇವಸ್ಥಾನದ ಗರ್ಭಗುಡಿದ ಸುತ್ತದ ಆವರಣಗ್ಲ ಅಂಚನೆ ಪಿದಯದ ಪರಿಧಿಗ್ಲ ಬಲಿಕಲ್ಲ ಪಾಡ್ದಿನಂಚಿನ ಆ ಜಾಗದ ಪಾವಿತ್ರತೆಗ್ಲ ಏತೆತ್ತು ಸಂಬಂಧ ಉಂಡು ಪನ್ಪುನ ನಿಗೋಡ್ತೇನೆ ನಮಕ್ ತೆರಿಪಾವನಂಚಿನ ಸ್ಥಿತಿ ಆತಿಜಿ. ತೆರಿಪಾವನಂಚಿನ ಸ್ಥಿತಿ ಇತ್ತಂಡಲ್ಲ ಅವಿನ ಆಚರಣೆ ಕನ್ಪುನಂಚಿನ ಮನೋಭಾವ ಇಜ್ಜಿ. ನೆನಪುದಿಲೆ ದೇವಸ್ಥಾನದ ಉಲೈ ಪ್ರವೇಶ ಆನಾಗ ನಮ್ಮ ಮನಸ್ಸು ವಿಕೃತಿಡುಪ್ಪೆರಬಲ್ಲಿ, ಆಕ್ರೋಶಡುಪ್ಪೆರಬಲ್ಲಿ, ಉದ್ವೇಗಡುಪ್ಪೆರಬಲ್ಲಿ. ದೇವಸ್ಥಾನ ಉಪ್ಪುನಿ ನನ್ನವರಿಗೆ ಶಾಪ ಕೊರ್ರೆ, ಪ್ರಮಾಣ ಮನ್ಪರೆ, ನನ್ನವರಿಯನ್ನು ನಿಂದನೆ ಮನ್ಪರೆ, ನನ್ನವರಿಯನ್ನು ಮಾತ್ಸರ್ಯದ ಪಾತೆರೆ ಮಾತ್ಸರ್ಯದ ಪ್ರಾರ್ಥನೆ ಮನ್ಪರೆ, ರಾಜಕೀಯ ಪಕ್ಷದ ಸಂಘರ್ಷ ಮನ್ಪರೆ. ದೇವಸ್ಥಾನ ಹತ್ತು, ದೇವಸ್ಥಾನದ ಆವರಣ ಹತ್ತು ನೆನಪುದಿಲ್ಲ. ಇನ್ನು ಭಾರ್ಯಾತು ಬ್ರಹ್ಮಕಲಶ ಭಾರ್ಯಾತು ವೈಭೋಡ ಒಂದುಂಡು. ಆಯ್ನ ಒಂಜಿ ತಿಂಗಳದಲ್ಲ ಈ ದೇವಸ್ಥಾನದ ವಿಗಡಣೆ. ಒಂಜಿ ಕಡೆದು ಜಾತಿದ, ಒಂಜಿ ಕಡೆದು ಪಕ್ಷದ,
ಒಂಜಿ ಕಡೆಟ್ ಅಧಿಕಾರದ, ಒಂದು ಕಡೆಟ್ ದೊಡ್ಡದ, ಒಂಜಿ ಕಡೆಟ್ ವ್ಯಾಪಾರೀಕರಣದ ಮನೋಭಾವಡು ಪ್ರಸಾದನ ಹಂಚೋಣಾಪನಂಚಿನ ಪರಿಸ್ಥಿತಿ ಯೋಚನೆ ಮನ್ಪುಣೆ ಬಂದಲೆ ಒಂದು ದಾಯ ಆತಂಡು ನಮ್ಮ ದೇವಸ್ಥಾನ ಪೊಗ್ಗುನಗನೆ ತತ್ತೊಂದುಲ್ಲ, ದೇವಸ್ಥಾನದ ಪಾವಿತ್ರತೆ ಒರಿಪುನವಲು ನಮ್ಮ ತತ್ತೊಂದುಲ್ಲ. ದೇವಸ್ಥಾನದ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭವತಿ ಶಂಕರ. ಪೂಜೆ ಮನ್ಪುಲಕ್ಲ ಅತೇ ಪವಿತ್ರಡು ಬೋಡು, ಪೂಜೆ ಮಂತದ ಆತೇ ಪವಿತ್ರಡು, ಆತೇ ಶ್ರದ್ಧೆಡು, ಆತೇ ಭಕ್ತಿಡು, ಭಕ್ತಗ ಉದ್ಧಾರ ಆವಡು, ದೇಶ ಉದ್ಧಾರ ಆವಡು, ರಾಷ್ಟ್ರ ಉದ್ಧಾರ ಆವಡು, ಸಮಾಜ ಉದ್ಧಾರ ಆವಡು. ಆ ನಿಷ್ಠೆಡು, ಆ ಭಕ್ತಿಡು ಪ್ರಸಾದನ ಕೊರ್ಪುನ ಮನೋಭಾವ ಪ್ರತಿಯೊರಿ ವೈದಿಕೋತ್ತಮನ ಕರ್ತವ್ಯ, ಧರ್ಮ ಪ್ರಜ್ಞೆ, ಧರ್ಮಾಚರಣೆ, ಧರ್ಮದ ಅವಲೋಕನ ಐಟ ಆವಡಾತ ಅಂಚ ಅದು ನಮ್ಮ ಭಾರಿ ಯೋಚನೆ ಮನ್ಪೋಡು. ದೈವಾರಾಧನೆ ದುಂಬು ಬೂಡು ಗೊತ್ತದೇ ಇಲ್ಲಾಡು ಏತು ಪೊರ್ಲುದ ಆಚರಣೆ ಇತ್ತಣ. ನಮ್ಮ ಹಿರಿಯಕ್ಕಲು ಅವಿನ ಏತು ಪೊರ್ಲುಡು ಆಚರಣೆ ಮಂತೊಂದು ಬತ್ತೇರು. ಹೋಮ ದೀಪುನಿ, ನೇಮ ಕೊರ್ಪುನಿ, ಕಲಶ ಕಟ್ಟುನಿ ಏರು ಮಂತೊಂದಿತ್ತೀನಿ. ಸಂಧಿಪಾರ್ಥನದ ಮಾತ್ರವಾಯಿನಂಚಿನ ಸಂದೇಶ ಇತ್ತಣ. ತೆಂಬರದ ಶಬ್ದ ಅಂಚನೆ ಪನ್ಪುನಂಚಿನ ಸಂಧಿಪಾರ್ಥನದ ಜೇಂಕಾರದ ತಾರಂಗದ ಅವಲೋಕನ ಇನ್ನು ನಮ್ಮ ಹೋಲಿಕೆ ಏನೊಂದಿಲ್ಲ. ಇನ್ನಿತ ಮಹತ್ವದ ವಿಚಾರನು ನಮ್ಮ ಒಂಜಿ ಚಾಕಿರಿ ಮನ್ಪುನಕ್ಲು, ದೈವದ ಕಟ್ಟುಪಕಡಲೆ ಮನ್ಪುನಕ್ಲು, ದೈವದ ಸೇವೆ ಮನ್ಪುನಕ್ಲು ಪನ್ಪುನ ತಾಷ್ತಾರ ಮನೋಭಾವ ಪೂರ್ವ ಪರಂಪರೆ ನಡತೊಂದು ಬತ್ತಣೆ. ದೈವ ಕಟ್ಟುನೆ, ದೈವ ಕಟ್ಟಿ ಬೊಕ್ಕ ದೈವದ ಸ್ವರೂಪ. ಐಕಿ ಜಾತಿ ಇಜ್ಜಿ, ಐಕಿ ಪಂಗಡ ಇಜ್ಜಿ, ಅಕುಲು ಕೊರ್ನಂಚಿನ ಗಂಧ ಬೋಲ್ಯೆ, ಅಕುಲು ಕೊರ್ನ ಆ ಸಮಯಡು ಕೊರ್ನಂಚಿನ ಪ್ರಸಾದ, ಆ ಸಮಯಡು ನುಡಿ ಕಟ್ಟದ ಮಿತ್ತು ದೀನಂಚಿನ ನಮ್ಮ ವಿಶ್ವಾಸ, ಆ ದೈವದ ಮಿತ್ತು ಪ್ರೀತಿ ದೀದು ನುಡಿಕಟ್ಟು ಕೊರ್ಪುನ ವಿಶ್ವಾಸನ ಸ್ವೀಕಾರ ಮನ್ಪುನಂಚಿನ ಮನೋಭಾವ ಇನಿ ಐತ ವ್ಯತ್ಯಾಸಡು ಇನಿ ಸಮಾಜ ಅಡಗೆಟೊಂದುಂಡು. ನೆನಪುದಿಲೆ ಇನಿ ದುಂಬು ಗುತ್ತು ಬಾರಿಗದೆ ಇಲ್ಲಡು ತುಡರದಿಯರೆ ಎತ್ತು ಪೊರ್ಲುಡು ತುಡರ ಅರಳನು ಇತ್ತು ತೂತರ ನಿಕುಲು ಒಂಜಿ ತುಡರ್ ಪಟ್ಟುಂಡ ಆ ತುಡರ್ದ ಪ್ರಭಾವ ಆ ಕೋಣೆದೊಲೆ ತೂತುಂಡ ಏತು ಪೊರ್ಲುಡು ಅರ್ಲೊಂದಿತ್ತಣ. ಯಾನು ಮಾಣಿಲಗೆ ಪೋತೀನಿ ಸುರು ಗುತ್ತದ ಇಲ್ಲಡೆ ಮೇಗಿನ ಮನೆಗೆ ಚಾವಡಿ ಹಿಡಿತೀನಿ ಅಂಚಿನ ಉಜ್ಜಾಲ್ದ ಎದುರುಗು ಒಂಜಾವರ್ತಿ ಆ ದೀಪ ದೀಂಡ ಐತೊಲೆ ಬೇತಲೆ ಐಟಿಜ್ಜಾಡು ಅವು ಅರ್ಲು ನಂಚಿನ ಸ್ಥಿತಿ. ಅವು ಉಲೈ ಅರ್ಲಿ ಲೆಕ್ಕನೆ ಚಾವಡಿ ಪುರ ಅರ್ಲೊಂದಿ ಬರೊಂದಿತ್ತು. ಬಯ್ಯದ ಪೊರ್ತುಗು ಕಾಂಡೆದ ಪೊರ್ತು ಒಂದು ನಮ್ಮ ಅನುಭವಿತನ ಗೊತ್ತಾಪಿನಿ, ಒಂದು ಪಂಡದ ಗೊತ್ತಾಪುನ ವಿಷಯ ಅತ್ತು. ದೈವಾರಾಧನೆ ಪನ್ಪುನ ಭಾರಿ ವಿಶಿಷ್ಟವಾಯಿ ನಂಚಿನ ಆರಾಧನೆ. ಇಡೀ ಸಮಾಜನ ಒಟ್ಟು ಮನ್ಪುನ ಆರಾಧನೆ. ಇಡೀ ಸಮಾಜಡು ಧೈರ್ಯ, ಸ್ಥೈರ್ಯ, ಆತ್ಮಸ್ಥೈರ್ಯನ ಕೊಡ್ದು ಜನಸಾಮಾನ್ಯಡ್ಲ ಸಮಾಜಡು ಎಂಚ ಬದುಕವನಂತ ತೋರ್ಪವನಂಚಿನ ಒಂದು ವಿಶಿಷ್ಟವಾಯಿ ನಂಚಿನ ಆರಾಧನೆ ಇತ್ತು ನಾವು ದೈವಾರಾಧನೆ. ಅಂಚ ಬಂದು ದೇವಸ್ಥಾನದ ಆರಾಧನೆ ಇಜ್ಜಿಂದ ಪಂಡಿನತ್ತು. ದೇವಸ್ಥಾನದ ಕಟ್ಟುಪಾಡೆಲ್ಲ ಭಾರಿ ಆತ ಅರ್ಥ ಉಂಡು. ದೇವಸ್ಥಾನದ ಕಟ್ಟುಪಾಡದ ಭಾರಿ ಆತ ಮೌಲ್ಯಲು ಉಂಡು. ಇನಿ ಮೌಲ್ಯ ಇಜ್ಜಿ, ಕಟ್ಟಿಜ್ಜಿ, ಪದ್ಧತಿ ಇಜ್ಜಿ, ಆಚರಣೆ ಇಜ್ಜಿ ಏರೇರೆಗೆ ಬೋಡ ಅಂಚಂಚ ಪ್ರಸಾದ ಅತ್ತು. ಪ್ರಸಾದದ ಸಮಾನತೆಡು ಪ್ರಸಾದ ಕೊರು. ఆయన ಅಂತಸ್ತು, ఆయన ಅಧಿಕಾರಗ ಪ್ರಸಾದ ಅತ್ತು. ದೇವರಿಗೆ ಭಗವಂತಗ ಪೂರ್ಯರ್ಲ ಒಂಜೆ, ವಾ ಜಾತಿದಾಯಲ ಒಂಜೆ. ದೇವರಿಗೂ ವಾ ಜಾತಿದಾಯಲ ಭಗವಂತಗ ಜೋಕುಲೆ. ನಿಕುಲು ಕಷ್ಟ ಬತ್ತಂಡ ಪೋಪಿನಿ ದೇವರ ನಡೆ ಪ್ರಾರ್ಥನೆ ಮನ್ಪುನಿ ನಿಕುಲು ಸರ್ವಸ್ವ ಈಯೇ ಪನ್ನುದು. ಐಕೆ ಜಾತಿ ಉಂಡಾ ಬಂಗ ಬತ್ತಂಡ ನಿಕಲು ಪ್ರಾರ್ಥನೆ ಮನ್ಪುನ ಜಾತಿ ಕೇನುವರಾ, ದೇವರ ಜಾತಿ ಕೇನುವರಾ, ನಿಕಲು ಜಾತಿ ಪಂಡದ ಪ್ರಾರ್ಥನೆ ಮನ್ಪುವರಾ ಯೋಚನೆ ಮನ್ಪುಲೆ. ಇಡೀ ಹಿಂದೂ ಸಮಾಜ ಲಕ್ಕದುಂಟೋಡ ಆಯ್ನ ಅವಶ್ಯಕತೆ ಉಂಡು, ಲಕ್ಕದುಂಟದ ಆಯ್ನ ಅವಶ್ಯಕತೆ ಉಂಡು. ದೇವಸ್ಥಾನ ಕಟ್ಟುನಿ ಮಾತ್ರತ್ತು, ಬ್ರಹ್ಮಕಲಶ ಮನ್ಪುನಿ ಮಾತ್ರತ್ತು. ದೇವಸ್ಥಾನದ ಗರ್ಭಗುಡಿತ ಸುತ್ತದ ಪ್ರಭಾವಲಯ ಏತ್ತು ಮುಟ್ಟ ಈ ಹಿಂದೂ ಸಮಾಜ ವರಿ ಪೂಜಾ ಆತು ಮುಟ್ಟ ನಮ್ಮ ಸುಭದ್ರವಾದ ಉಪ್ಪರ ಸಾಧ್ಯನೇ ಇಜ್ಜಿ ನೆನಪುದಿಲ್ಲ. ನಿಮ್ಗೆಲ್ಲ ಜೋಕ್ಲೆಗಳ ಕಲಿಪಾಲೆ ದೇವಸ್ಥಾನದ ಉಲೈ ಪೋಂಡ ಬೊಕ್ಕ ವಿಕೃತ ಮನಸ್ಸು ಉಪ್ಪೆರೆ ಬಲ್ಲಿ. ಭಗವಂತನ ನಾಮಸ್ಮರಣೆ, ಭಗವಂತನ ಸಾಕ್ಷಾತ್ಕಾರ. ಗರ್ಭಗುಡಿ ತಿತ್ತಿನಂಚಿನ ಭಗವಂತ ಮೂರ್ತಿ ಅತ್ತೆ ಸಾಕ್ಷಾತ್ ಭಗವಂತನ ಸ್ವರೂಪ. ದೈವದ ಗುತ್ತದ ಇಲ್ಲದ ಚಾವಡಿ ಹಿಡಿತಿನಂಚಿನ ಸತ್ಯಲ್ನ ಮುಖಮೂರ್ತಿಲು ಅವು ದೈವದ ಸ್ವರೂಪ, ಅವು ಮೂರ್ತಿ ಅತ್ತು. ಆ ಭಾವನೆ, ಆ ಭಕ್ತಿ ನಮ್ಮ ಜೋಕ್ಲೇರು ಪುಟ್ಟವನ ಕೆಲಸ. ಇನಿ ಆವಡಾಯಿನ ಭಾರಿ ಆತ ಅವಶ್ಯಕತೆ ಉಂಡು. ನಮ್ಮಲ ಅವಿನ ಆಚರಣೆ ಕನ್ನಡ ಆಯ್ನ ಅವಶ್ಯಕತೆ ಉಂಡು. ಭಗವದ್ಗೀತೆ 12 ಯಾರಂದೆ
ಭಗವದ್ಗೀತೆ ಓದೋಡು ಧರ್ಮಗ್ರಂಥ. ಭಗವದ್ಗೀತೆದ ಒಂಜೊಂಜು ಅಕ್ಷರ ತತ್ವಲು ಆಚರಣೆಲು ಆಚಾರಲು ಮೌಲ್ಯಲು ಭಾರಿ ಅರ್ಥಪೂರ್ಣವಾದುಂಡು. ಅವೇನು ಕೊರ್ಪಂಚಿನ ಕೆಲಸ ಸಮಾಜಡು ಸ್ವಾಮಿಲ್ ನಕಲು ಸಾಧು ಸಂತೇರು ಬ್ರಾಹ್ಮಣ್ಯಲು ಒಂದು ಮನ್ಪುನ ಅಗತ್ಯತೆ ಉಂಡು. ಇನ್ನು ಪನ್ಪುಜೇರು ಪನ್ಪು ನಕಲು ಇತ್ತಿನ ಕೇಣ್ ನಕಲು ಇಜ್ಜಿ, ಕೇಣ್ ನಕಲು ಇತ್ತಿನ ನಡಪು ನಕಲು ಇಜ್ಜಿ, ನಡಪು ನಕಲು ಇತ್ತಿನ ನಡಪಾವು ನಕಲು ಇಜ್ಜಿ. ಇನ್ನು ದೈವಾರಾಧನಾ ಪದ್ಧತಿ ಪರಿಸ್ಥಿತಿ ಓಡೆ ಎತ್ತಿನ ಪಂಡ ದೈವದ ಚಾಕಿರಿ ಮನ್ಪೆರಲ ಜನ ಇಜ್ಜಿ ನಾನು ದುಂಬುದ ದಿನಟು ಎಚ್ಚರದ ವಹಿಸಲೇ. ದೈವದ ಕಟ್ಟುಪಾಡನ ಆಚರಣೆ ಕನಪುನಂಚಿನ ಚಾಕಿರದ ಕೃತಿಕೆರೆ ಬಂಗೊಂಡು ಚಾಕಿರ್ದಕ್ಲೆ ನಮ್ಮ ಏತು ಮೌಲ್ಯ ಕೊಡ್ತಾ, ಚಾಕಿರ್ದಕ್ಲಿನ ಸೇವೆಯನ್ನು ನಮ್ಮ ಏತು ಗುರುತಿಸಿದ್ದ, ಚಾಕಿರ್ದಕ್ಲಿನ ಅವನ ಕುಟುಂಬದ ಪರಂಪರೆ ಐಕೋಸ್ಕರ ತ್ಯಾಗ ಮನ್ಪುನ ಆ ಜೀವದ ಬಗ್ಗೆ ನಮ್ಮ ಯೋಚನೆ ಏತು ಯೋಚನೆ ಮಂತದ ನೇತ ಯೋಚನೆ ಮನ್ಪುನ ಅವಶ್ಯಕತೆ ಉಂಡೇನಿ. ನೇತ ಯೋಚನೆ ಮನ್ಪುನ ಅವಶ್ಯಕತೆ ಉಂಟು. ಒಂಜಿ ಯಕ್ಷಗಾನ ಕಲಾವಿದೆ, ಒಂಜಿ ಪಂಬದೆ ನಲಿಕೆದಾಯ ಪನ್ಪುನ ತಾತ್ಸಾರ ಮನೋಭಾವ ಬರ್ಚಿ ನಲಿಕೆದಾಯದ ಜೀವನದ ಪಮ್ಮದದ ಜೀವನ ಪದ್ಧತಿ ನಯ ವಿನಯ ಶರಣಾಗತಿ ಇನ್ನೇನು ಕಲ್ಪೊಡೆಂದಿತ್ತಂಡ ಅಕಡನೆ ಪ್ರಾರಂಭ ಮಂತೀನಿ ದೈವಲು ಸಮಾಜಡು ಇಂಚೆ ಬದುಕೋಡು ನಿಕುಲೊಂದು ನೆನಪುದಿಲೆ ಒಂದು ದೈವ ಸುರುಕು ಕೊರನ ಕಟ್ಟುಗಟ್ಟಲೆ ಸಮಾಜಗೆ ಅಕಲ್ನ ನಯ ವಿನಯ ಸೌಜನ್ಯ ಗೌರವ ಸಮರ್ಪಣೆ ಒಂದು ಒಂಜಿ ಭಕ್ತಿ ಮಾರ್ಗಡು ಭಾರಿ ಪ್ರಾಮುಖ್ಯವಾಯಿನಂಚಿನ ಅಂಗ ಬನ್ಪುನೇನೆ ದೈವಾರಾಧನೆಲು ದೈವಲು ಜನಸಾಮಾನ್ಯನ ಆರಾಧನೆಡು ఆయన ಶಿಷ್ಟಾಚಾರಡು ಇಡೀ ಸಮಾಜಕ್ಕೆ ಸಂದೇಶ ಕೊರ್ಪಿನ ಕೆಲಸ ಮಂತಿನಂಚಿನ ದೈವಲು ನೆನಪುದಿಲೆ ಅಂಚಾದ ಪುನಗ ಆ ಚಾಕಿರಿಡು ಅವು ಮಲ್ಲಜ್ಞಾನ ಚಾಕಿರಿದಕ್ಕನ ಮಲ್ಲಜ್ಞಾನ ಸಮಾಜಕ್ಕೂ ಕೊರ್ನಂಚಿನ ನಮ್ಮ ಯೋಚನೆ ಮಂತದನ ನಮ್ಮ ಯೋಚನೆ ಮಂತದನ ನಮ್ಮ ಇಲೆಯದೊಲೆ ಪಪ್ಪ ಅಮ್ಮಗ ಹಿರಿಯಕ್ಲೆಗೆ ಸಮಾಜದ ಪ್ರತಿಷ್ಠಿತ ವ್ಯಕ್ತಿಲೆಗೆ ಗುತ್ತುಬಾರಿಗೆದ ಇಲ್ಲಗ ಗುತ್ತುಬಾರಿದ ಯಜಮಾನಗ ಗುತ್ತುಬಾರಿದ ಸಂಸಾರಗ ಗುತ್ತುಬಾರಿಗೆ ನ್ಯಾಯ ಕೊರ್ಪುನ ತೀರ್ಮಾನ ಮನ್ಪುನ ಮೌಲ್ಯಗ ನಮ್ಮ ಎತ್ತು ಬುಲೆ ಕೊರಿಯ ಇನ್ನು ಅವು ಉಂಡ ಇನ್ನು ಅವು ಒರಿದುಂಡ ಎಂಚೆಂಚಿನ ನ್ಯಾಯ ತೀರ್ಮಾನವನ್ನಿತ್ತಿನಂಚಿನ ಗುತ್ತದ ಮಣ್ಣದ ಕಜ್ಜದ ಸತ್ಯದ ಮೈಮೇನ ನಮ್ಮ ಏತು ಒರಿಪ ಒಂದು ಬತ್ತ ಇಂದು ಯೋಚನೆ ಮನ್ಪಡ ಏನು ಅವಶ್ಯಕತೆ ಉಂಡು ನಮ್ಮ ಇನ್ನು ಕೋರ್ಟು ಪೊಂಡಲ ನ್ಯಾಯ ತಿಕ್ಕಂದಿನಂಚಿನ ಕೋರ್ಟು ಪೊಂಡಲ ತೀರ್ಮಾನ ತಿಕ್ಕಂದಿನಂಚಿನ ಎಂಚೆಂಚಿನ ಸಮಸ್ಯೆನು ಗುತ್ತುಬಾರಿಗೆದ ಚಾವೆಡಿಡು ದೈವದ ಎದುರುಗು ನ್ಯಾಯ ತೀರ್ಮಾನ ಮಂತಿನಂಚಿನ ವ್ಯವಸ್ಥೆ ಎತ್ತು ಅಚ್ಚುಕಟ್ಟಾದ ನಡತೊಂದಿತ್ತಳು ಯೋಚನೆ ಮಂತದನ ಗುತ್ತುಬಾರಿಗೆದ ಕಜ್ಜೆಡು ಎತ್ತು ಮೌಲ್ಯಲು ಇತ್ತಂಡು ಏತು ಗ್ರಂಥಲು ಇತ್ತಂಡು ನಾಟ್ಯ ಮಂತದ ಗ್ರಂಥಲು ಏತಿತ್ತಂಡು ವೈದ್ಯರ್ನ ನಮ್ಮ ಧೂಪುತಾರಾಧನದ ದೈವಾರಾಧನದ ಮೌಲ್ಯಡು ಏತೊಂಜಿ ಧರ್ಮ ಗ್ರಂಥಲು ಇತ್ತಂಡು ಎಂಚೆಂಚಿನ ಮರ್ದುಲು ಇತ್ತಂಡು ಆ ಗ್ರಂಥಲ್ನ ನಮ್ಮ ಕಳೆಯು ಜನ ಆ ಪರಂಪರೆಯನ್ನು ನಮ್ಮ ಉರಿಯುತ್ತಾನ ಇನ್ನು ಬಿಲ್ಲವ ವೈದ್ಯ ಮನತನ ಎಂಚೆಂಚಿನ ಗ್ರಂಥಲು ಇತ್ತಂಡು ನಾಟಿ ಮಂತ್ರದ ಗ್ರಂಥಲು ಇತ್ತಂಡು ವಿಷದ ಗ್ರಂಥಲು ಇತ್ತಂಡು ಮಂತ್ರವಾದ ಶಕ್ತಿನ ಅದುಮುನಂಚಿನ ಗ್ರಂಥಲು ಇತ್ತಂಡು ಆ ಪರಂಪರೆನು ನಮ್ಮ ದುಂಬದ ಪೀಳಿಗೆ ನಾವೇನು ಅಳಿಪ ಒಂದು ಬತ್ತಿಜ ಬರಿದನ ನಮ್ಮ ಎಂಚೆಂಚಿನ ಸಾಧನ ಮಂತಿನಕ್ಲಿತ್ತೇರೆ ಎಂಚೆಂಚಿನ ಸಾಧನ ಮಂತದ ಎಂಚೆಂಚಿನ ಸೀಕನ ಗುಣ ಮಂತಿನಕ್ಲಿತ್ತೇರೆ ನಮ್ಮ ಓಲುವರಿಪಾಯ ನಮ್ಮ ತತ್ತದಿನಿ ಇನಿ ಹತ್ತು ಪ್ರಾರಂಭಡೆ ತತ್ತದ ಆ ತತ್ತಿನ ತತ್ತಟಿಗೆ ಇನಿ ನಮ್ಮ ಪ್ರತಿ ಹೆಜ್ಜೆಗೂ ತತ್ತೊಂದಿಲ್ಲ ಸರಿ ಅರ್ಥವಂತುಲೆ ಬಂದುಲೆ ಪ್ರತಿ ಒಂಜಿ ದೇವಸ್ಥಾನಡು ಪ್ರತಿ ಒಂಜಿ ಮಠ ಮಂದಿರಡು ಸುರುಕು ದೇವಸ್ಥಾನ ಪೋಗುದು ಎಂಚೆ ಒಪ್ಪೋಡು ಮನಸ್ಸು ಆ ದೇವಸ್ಥಾನಡು ನಮ್ಮ ಎಂಚ ಭಕ್ತಿ ಪಂತಡು ಆ ನಮ್ಮ ಮನಸ್ಸನ್ನು ನಮ್ಮ ಆತ್ಮನು ಜಾಗೃತ ಮನ್ಪೋಡು ಇಂದೆತ್ತ ಅವಶ್ಯಕತೆ ಏನಿತ್ತು ಭಾರಿ ಮುಖ್ಯವಾಯಿ ನೆಂಚಿನ ಮುಂದೇನು ಮನ್ಪುನ ಪ್ರಯತ್ನ ಪ್ರತಿ ಸಾಧು ಸಂತೆರು ಮಠಮಾನ್ಯಲು ಬ್ರಾಹ್ಮಣ್ಯಲು ಇನಿ ಮನ್ಪುನ ಅವಶ್ಯಕತೆ ಉಂಡು ಇನಿ ಸಂಪತ್ತು ಮನುಷ್ಯಗೆ ಜಾಸ್ತಿ ಆತಂಡು ಅಜ್ಞಾನದ ಅಂಧಕಾರಡು ಮನುಷ್ಯ ಬದುಕೊಂದುಲ್ಲೇ ಆಂಡ ಎಂಚೆಂಚ ಮಂತುಂಡ ಎಂಚೆಂಚ ಆಪಣೊಂದು ಪನ್ಪುನ ಹಿಡ್ದಿಲ್ಲ ಎಂಚ ಆವು ಎಂಚ ಪೋವು ಪನ್ಪುನ ಕಾಲ ನನ್ನ ಬರ್ಪುಜಿ ಅಂಚನೆ ಮನುಷ್ಯನ ಆಯುಷ್ಯ ಪ್ರಮಾಣ ಕ್ಷಯಿಸೊಂದೇ ಪೋಪುಂಡು ನೆನಪುದಿಲ್ಲ ನಿಸರ್ಗದ ಮಿತ್ತು ನಮ್ಮ ಪ್ರವಾರ ಮಂತೊಂದುಲ್ಲ ನಮ್ಮ ದೈವಾರಾಧನೆ ಕಟ್ಟುಪಾಡು ಇಡೀ ನಿಸರ್ಗನು ಪ್ರೀತಿ ಮಂತಿನಂಚಿನ ಆರಾಧನೆ ನಮ್ಮ ವೈಶಿಷ್ಟ್ಯ ಆರಾಧನೆ ನಿಸರ್ಗನು ಪ್ರೀತಿವಂತ ಆ ಮೂಲಕ ಮುಗಮೂರ್ತಿಲೇಡು
ಪ್ರಾಣಿ ಸಂಕುಲ ತೂಯ ಆ ಕೇಪುಲ ಪೂತ ಕಾಡದ ಕೇಪುಲ ಪೂರ್ಟು ಆ ತಿರಿಟು ಕೊರ್ನಂಚಿನ ಒಂಜಿ ಗಂಡ ಪೇರಡು ಕೊರ್ನಂಚಿನ ಒಂಜಿ ಪ್ರೀತಿದ ಬಾರ್ನೆಡು ಆ ದೈವಲು ಏತು ಅಮೃತತ್ವವನ್ನು ಕೊರೊಂದಿತ್ತ ಅಮೃತತ್ವವನ್ನು ಕೊರೊಂದಿತ್ತ ಒಂಜಿ ಕೊಡಿಯೇಟು ಒಂಜಿ ಬೂಲ್ಯ ಪತ್ತೊಂದು ಪೋಯಿನಂಚಿನ ವ್ಯಕ್ತಿ ನಮ್ಮ ಪರಶುರಾಮ ಸೃಷ್ಟಿಡು ಪೋಯಿನಂಚಿನ ಏತೋ ವ್ಯಕ್ತಿಲು ಪಾಶ್ಚಾತ್ಯ ರಾಷ್ಟ್ರಗಳ ಬೋದು ಎಂಚೆಂಚಿನ ಕಾರ್ಬಾರ ಮಂತಿನಕುಲು ನೀನು ನೆನಪು ಮನ್ಪೊಡು ನಮ್ಮ ದೈವಾರಾಧನೆ ಎಂಚ ನಮ್ಮ ದುಂಬದ ದಿನಟು ಯಾನೆಂಚ ಬೆಳಗ್ಗೆಯ ಅಂಚೆ ಇಡೀ ಸಮಾಜ ಹಿಂದೂ ಸಮಾಜ ಬೆಳಗುನಿಕೆ ಅಂದಾದ ಪ್ರಯತ್ನ ಮನ್ಪೊಡು ಎನ್ನ ಕೊಡುಗೆದಾದಂದು ಪ್ರತಿ ಒರಿಲ ಪರಶುರಾಮ ಸೃಷ್ಟಿಡು ಪುಟ್ಟಿನಾಯೇ ಅವ ಬಂಟ್ರುಪ್ಪಡು ಮೂಲ್ಯನಕುಲುಪ್ಪಡು ಪೂಜಾರಿನಕುಲುಪ್ಪಡು ದೇವಾಡಿಗಿರುಪ್ಪಡು ಬ್ರಾಣಿರುಪ್ಪಡು ಪ್ರತಿ ಒರಿಲ ಹೆಜ್ಜೆ ಹೆಜ್ಜೆಗೂ ಯೋಚನೆ ಮನ್ಪೊಡಾಯಿನ ಅವಶ್ಯಕತೆ ಉಂಟು ಯೋಚನೆ ಮನ್ಪೊಡಾಯಿನ ಅವಶ್ಯಕತೆ ಉಂಟು ಬರೀ 12 ಆಯ್ಜಿ ಅತ್ತಣ ಇಂಚಿನ ಚರ್ಚಾ ಕೂಟ ಮಂತಂಡು ಆಯ್ಜಿ ಚರ್ಚೆ ಮಂತದ್ದು ಸಂಘರ್ಷ ಮಂತದ್ದು ಟಿ ವಿ ಮಾಧ್ಯಮಡು ಬೊಕ್ಕ ವಿಘಟನೆ ಸಮಾಜನ ಪುಡಪುನ ಸಂಘರ್ಷ ಮನ್ಪುನ ಅತ್ತಂಡ ಚಾಕಿರಿ ಮನ್ಪುನಾಕಲ್ನ ಅತ್ತಂಡ ಸೇವೆ ಮನ್ಪುನಾಕಲ್ನ ಅತ್ತಂಡ ಮನಪೂರ್ವಕ ಸೇವೆ ಮನ್ಪುನಾಕ್ಲಾಗ ಮನಸ್ಸಿಗೆ ಗಾಸಿ ಮನ್ಪುನ ಕೆಲಸ ಹತ್ತು ಒಂದು ನಮ್ಮ ಮನಸ್ಸಿದೆ ಇದು ಮನ್ಪುನ ಆಚರಣೆ ಅವಡು ಒಂದು ನಮ್ಮ ಸಂಪತ್ತು ನಿಕಟೆತ್ತಿನ ಸಂಪತ್ತು ನಿಜವಾದ ಸಂಪತ್ತು ಅವು ನಶ್ವರ ನಿಜವಾಯಿನ ಸಂಪತ್ತು ಒಂದು ದೈವಾರಾಧನೆ ದೇವಸ್ಥಾನದ ಆರಾಧನೆ ನಿಜವಾಯಿನ ಸಂಪತ್ತು ಈ ಸಂಪತ್ತು ನಿಕಲು ಏತ್ತು ಮುಟ್ಟ ಶಾಶ್ವತವಾದ ಒರಿಪರೆ ಪ್ರಯತ್ನ ಮನ್ಪುಜಾರ ನಿಖಲ್ನ ಸಂಪತ್ತು ಓವಿತ್ತುಂಡಲ ಒಂದು ನಿಷ್ಕ್ರಿಯನೆ ನೆನಪುದಿಲೆ ಯಾನಿ ಈ ಸಮಯನ ಭಾರಿ ವರ್ಷದಿಂದ ಕಾತೊಂದೇ ಇತ್ತೆ ಈ ಅವಕಾಶಗೋಸ್ಕರ ಕಾತೊಂದೇ ಇತ್ತೆ ಏತೋ ಪುರಾತನ ದೇವಸ್ಥಾನದ ಜೀವನೋದ್ಧಾರದ ಪ್ರಕ್ರಿಯೆ 28 ವರ್ಷಡು ಯಾನು ಬೋಡಿತ್ತಿನಾಥ ದೇವಸ್ಥಾನ ಅಂತೂ ಆಂಡ ಈಚ್ ಒಂದು ವ್ಯವಹಾರಕ್ಕೆ ಪ್ರಪಂಚದ ಒಂದು ವ್ಯವಹಾರನೇ ಆದುಕೊಂಡು ಹೊರತು ನಮ್ಮ ಹಿಂದೂ ಸಮಾಜ ಅಥವಾ ನಮ್ಮ ಆಚರಣೆಲು ನಮ್ಮ ಆಚಾರಲು ನಮ್ಮ ಪ್ರೀತಿಲು ನಮ್ಮ ಬಾಂಧವ್ಯಲು ನಮ್ಮ ಸಮರ್ಪಣಾ ಭಾವಲು ದೇವರಿಗೆ ಇಜ್ಜಿ ಸಮಯ ಮಾತ್ರ ಕೃತಜ್ಞತಾ ಮನೋಭಾವನೆ ಇಚ್ಚಿ ದೇವರೆಂಚ ಕೂತು ಗರ್ಭಗುಡಿ ಟುಪ್ಪುನಿ ಇಡೀ ಹಿಂದೂ ಸಮಾಜಕ್ಕೆ ಕೃತಜ್ಞತಾ ಮನೋಭಾವ ಬೋಡತ್ತ ಗರ್ಭಗುಡಿ ಟಿತ್ತಿನಂಚಿನ ದೇವರ ಒಲಿಯೋಡುಂದಾಂಡ ಉಪಕಾರ ಸ್ಮರಣೆ ಇಜ್ಜಿ ಸಾಂಕಿನಂಚಿನ ಅಪ್ಪೆಮ್ಮನ ಪ್ರೀತಿ ಇಜ್ಜಿ ಸಾಂಕಿನಂಚಿನ ಹಿರಿಯರನ್ನ ಪ್ರೀತಿ ಇಜ್ಜಿ ಹಿರಿಯರನ್ನ ಶಕ್ತಿ ಕೊಂಡು ಹಾಕಲು ಜತ್ತಿನ ಅಲ್ಪ ಹಾಕಲು ಮೂಲೆಡೆ ಅಕ್ಲೇನು ಸೇವೆ ಮನ್ಪುನ ಮನೋಭಾವ ಇಜ್ಜಿ ಅಕ್ಲು ಎಲ್ಲ ಎಂಕಲ ಬರ್ಪುಣ ಮನ್ಪುನ ಮನೋಭಾವ ಇಜ್ಜಿ ಮುಂದೆ ಪೂರ ಇಜ್ಜಿಂಡ ವಾ ದೇವರನ್ನು ತುಯ್ಯರ ಸಾಧ್ಯ ಇಜ್ಜಿ ಗರ್ಭೋಡಿತ ದೇವರೆಲ್ಲ ನಿಕ್ಲೊಟ್ಟಿಗೆ ಬರ್ಪುಜಿ ನೆನಪುದಿಲ್ಲ ಇನ್ನು ಇಡೀ ಹಿಂದೂ ಸಮಾಜ ಆವಡ ಇನಿ ಪ್ರಾಯದಕ್ಲೇನ ತೂವೋಡು ಅಪ್ಪೆಮ್ಮನ ಪ್ರೀತಿ ಇಡ್ತುವೋಡು ಗೌರವ ತೋಡು ಹಿರಿಯಕ್ಲೇನು ಗೌರವ ತೋಡು ಇಂಚಿನಂಚಿನ ಗುತ್ತು ಬಾರಿಗದ ಸ್ಥಾನ ಇತ್ತಿದ್ದು ಧರ್ಮ ಪ್ರಜ್ಞೆಡು ಸೇವೆ ಮನ್ಪುನಂಚಿನ ಬಳೆ ಧಾರಣೆ ಮಂತಿನಂಚಿನ ಚಾಕಿರಿ ದಕ್ಲುಪು ಭೂತಾರಾಧನದ ಪ್ರಾರ್ಥನಕ್ಲು ಏರೇ ಇತ್ತುಂಡಲ್ಲ ಅಕ್ಲು ದೈವಾಂಶ ಸಂಭೂತಿರು ದೈವದ ಪ್ರತಿನಿಧಿಲು ಎಲ್ಲೇ ನಿಕ್ಲು ಪೂರ ಸೈತುಂಡ ಬೊಕ್ಕ ಈ ದೇಹನ ಪೊತ್ತವನಿ ಅವು ಬೊಕ್ಕ ಪುಯಟೆ ಲೀನಾಪುನಿ ಪ್ರಕೃತಿಡು ಅವು ಪ್ರಕೃತಿ ಲೀನಾಪುನು ಯೋಚನೆ ಮನ್ಪುಲೆ ನಿಕ್ಲು ಯೋಚನೆ ಮನ್ಪುಲೆ ಗುತ್ತುಪ್ಪುನಿ ಅಧಿಕಾರಗತ್ತು ಗುತ್ತುಪ್ಪುನಿ ಗೌರವಗತ್ತು ಗುತ್ತುಪ್ಪುನಿ ಚಾವಡಿ ಬಾಮ ಒಂದು ಪೂರಪ್ಪುನಿ ಗೌರವ ಅಧಿಕಾರಗತ್ತು ಸಮಾಜದ ಸ್ವಾಸ್ಥ್ಯನ ಕಾಪಾಡೋ ಅಂಚಿನ ಶಕ್ತಿ ಕೇಂದ್ರ ಐತ ಪ್ರತಿನಿಧಿಲಾದಪ್ಪುನಿ ಈ ಗಡಿಕಾರ್ಯರು ಅರ್ಥ ಮಂತ್ಕೊಂಡಾರ ಅಕ್ಲನ್ನ ನಮ್ಮ ಗೌರವ ಓಡತ್ತ ಅಕ್ಲು ಪಣ್ಣಿನ ಪಾತೆರ ಗೊಂಜಿ ಬೆಲೆ ಕೊರಡತ್ತ ಆರು ಪಣ್ಣನ ಎಂಜಿನಾಗ ಒಂಜಿ ಕಲಟು ದೈವಾರಾಧನದ ಕಲಟು ಐಕ್ಕೆ ಸಂಬಂಧಪಟ್ಟಿನಕಲು ಗಡಿಕಾರ ಅವ್ರದ್ದು ಪಾತ್ರೆ ಆವಡು ಏರೆ ಆವಡು ಪಣ್ಣಿನಂಚಿನ ಒಂಜಿ ಪಾತೆರ ಆ ನುಡಿಕಟ್ಟು ಅವು ವ್ಯತ್ಯಾಸ ಜನ ಆವಂದಿ ಲೆಕ್ಕ ತೂಪುನಂಚಿನ ಶಕ್ತಿ ಉಪ್ಪುನ ಅವಳು ದೈವಗ ನರಮಣಿ ಹತ್ತು ಅವು ದೈವ ಮನಪಾವಣೆ ಬೋಡಾಯ ಲೆಕ್ಕ ನಿಖಿಲ್ ನಾವು ಮನಸ್ಸದ ವಿಚಲಿತ ಬಕ ವಿಕೃತ ಭಾವನೆ ಆ ವ್ಯತ್ಯಾಸನ ನಾವು ಕನಪುಣು ಸರಿಯಾದ ಅರ್ಥ ಮಂತೊಂದೆ ಅಪಗೌಲು ವ್ಯತ್ಯಾಸಲ ಒಂದು ಪೋಪಿನಿ ತುಂಬದಕ್ಕೂ ಏತು ಪೊರ್ಲುಡು ಸಮಾಜನ ಕಟ್ಟಿಯರೆ ಯೋಚನೆ ಮಾಡ್ತಾರ
ಒಂಜಿ ಕೂಡು ಕುಟುಂಬಡು 30-40 ಇಲ್ಲಾಡು ಒಂಜಿ ಗುತ್ತದ ಇಲ್ಲಾಡು ಜೀವನ ನಡತೊಂದಿತ್ತುಂಡು ಅಂಚನೆ ಊರುಡು ಸಂರಕ್ಷಣೆ ಹೊಂದಿತ್ತುಂಡು ಗುತ್ತದ ಇಲ್ಲಾಡು ಒಂಜಿ ಪುಂಡಿ ಸರಿ ಬಂಜಿಗೆ ತಿನ್ನೋಡು ಎಂದಿತ್ತಿಂದ ಗುತ್ತದ ಅವಲಂಬನೆ ಮನ್ಪುನ ಅಂಚಿನ ಕಾಲ ಸ್ಥಿತಿಯಲ್ಲಿ ಏತೋ ಬಡವೇರ್ನೇ ಇಲ್ಲಾಗಿತ್ತು ಆತ ಸಸಾರ ಮನ್ಪೋಚಿನಿಗಳು ನಮ್ಮ ದೈವಾರಾಧನೆ ಆತ ಉತ್ಕೃಷ್ಟమైన ನೆಂಚಿನ ಶಕ್ತಿ ಅವು ಶಕ್ತಿದ ಕೇಂದ್ರ ಅವು ಇಡೀ ಹಿಂದೂ ಸಮಾಜಕ್ಕೆ ಶಕ್ತಿದ ಕೇಂದ್ರ ಅವು ದೈವಲು ಬಂಡ ಆತ ಎಲ್ಲಿ ಹತ್ತು ದೈವಲು ಬಂಡ ನಮ್ಮ ಆತ ತಾರತಮ್ಯ ಅಂತಂದು ಬೈದ ಪೂರ್ವ ಆನೇಡು ದಿನಿ ಮುಟ್ಟಲ್ಲ ಇತ್ತೆಲ್ಲ ನಡುತ್ತ ದೈವ ಬಂಡ ಕೇವಲ ಖಂಡಿತ ಆತು ದೈವಡ ಆತ ಮೈಮೇಣು ಎನ್ನ ಜೀವನದ ಪೂರ್ವಾಶ್ರಮದ ಒಂದು ಕತೆ ಋಷಿಮೂಲನ ಪಂದ್ರವಲ್ಲಿ ಬಂದ್ಪೇರೆ ಆಂಡಲ್ಲಿ ಈ ಪರಿಸ್ಥಿತಿ ಪನೋಡನ ಅವಶ್ಯಕತೆ ಉಂಟು ಯಾನು ಸೆಕೆಂಡ್ PU LSS ಕಲ್ಪುನ ಮುಟ್ಟ ಸೆಕೆಂಡ್ PU ಮುಟ್ಟ ಯಾನು ದೈವಾರಾಧನೆ ಪಂಡನ ಎಂಕ್ ಇಷ್ಟನೇ ಜಾಣ ಎನ್ನ ಪೂರ್ವಾಶ್ರಮದ ಅಮ್ಮನ ಇಲ್ಲಾಗ ಚಾವಡಿ ಬೆಳ್ಮಣ್ಣು ಎಂಕಲ್ನಲ್ಲಿ ಒಂಜಿ ಮನೆತನದ ಇಲ್ಲಿ ಅಡೆಗೆ ಸಮೇತ ಯಾನು ಇಂಚೆನೆ ಪೋದು ಬರೋಂದಿತ್ತೆ ಆಣ ದೈವಾರಾಧನೆ ಆಪನ ಸಂದರ್ಭ ಯಾನು ಪೋಪುಷಿ ಪೋಂದಿಜ್ಜ ದಯಪಣ ಬಲಿ ಕೊರ್ಪೇರು ಪನ್ಪುನ ಒಂಜಿ ಉದ್ದೇಶ ಆಂಡ ಯಾನು ಮಾಣಿಲದ ಗುತ್ತದ ಇಲ್ಲಗ ಕಾರಿದೀಯ ಮೇಗಿನ ಮನೆ ಓ ಪಂಜೂರ್ಲಿ ಎಂಕ್ಲ ಗ್ರಾಮ ದೈವ ಪಂಜೂರ್ಲಿ ಒಂಜನೇ ಮನತದ ಬಂಟ್ರನಕ್ಲ ಇಲ್ಲಿ ಇತಿಹಾಸ ಇತ್ತಿನಂಚಿನ ಅವಳು ದೀಪ ಪಾಡೋನ ಕೆಲಸಕ್ಕೆ ಯಾನೇ ಜತ್ತೆ ಅವಳು ಒಕ್ಕೇಲ್ದಕ್ಕಲು ಇತ್ತೀನಿ ಇಲ್ಲದಕ್ಕಲು ಏರ್ಲೇಜ ದೀಪ ಪಾಡಿ ಅವು ಎಲ್ಲಿಯೇ ದೀಪ ಅವು ಒಂಜಿ ಲೀಟ್ರ್ 2 ಲೀಟ್ರ್ ಎಂಕ್ ದೀಪ ಪತ್ತೊಂದೇ ಅರಲೊಂದೇ ಪಡು ಪನ್ಪುನ ಒಂಜಿ ಆಸೆ ಅಣ್ಣೆಂಗ್ಲೆ ಪನ್ರೆ ಗೊತ್ತಿಜ್ಜಿ ದಯಪಣ್ಣಲ್ತ ಇಲ್ಲದ ಕಟ್ಟುಪಾಡು ಅಂಚೆತ್ತೇನೆ ಅಕ್ಲು ಅಂಚೆನೆ ದುಂಬುಡು ತಿಂಚ ನಡತೊಂದು ಬರ್ತಿತ್ತು ಯಾನು ಒಂಜಿ ದಿನ ದೀಪ ಪಾಡ್ದು ಅವು ಹೆಚ್ಚೆ ಪತ್ತುಂಡು ಅರ್ಧ ಗಂಟೆ ಮನದನಿ ಕಾಣಮುಟ್ಟ ಯಾನು ದೀಪ ಪಾಡ್ನೇಟಲ್ಲ ದೀಪ ಪತ್ತೊಂದೆಂಡು ಎಣ್ಣೆ ಇಚ್ಚಿ ಒಂಜಿ ದಿನ ಅಲ್ಪದ ನೆರೆಕರದಕ್ಕಲು ಪೂರ ತೂತೇರು 2ನೇ ದಿನ ಕೂಡ ದೀಪ ಅಂಚನೆ ಪಾಡ್ದು ದೀಪ ಪೊಪ್ತೊಂಡುಂಡು ತೆಕ್ಕುನ ತೋಜುಂಡು ಪುಗೆ ಪೊಪ್ಪುನ ತೋಜುಂಡು ಈ ಘಟನೆ ಮರದನಿ ಕಾಣಮುಟ್ಟಲು ಅಂಚನೆ ನಡತೊಂದಿತ್ತು ಐಡು ಬಕ್ಕ ಈ ದೈವಾರಾಧನೆ ಬಕ್ಕ ಭಾರತನ ಬಗ್ಗೆ ಭಾರಿ ಒಲವು ಬತ್ತುಂಡು ಇಂಕ ದೈವಾರಾಧನೆ ಅಭಿರುಚಿ ಹೆಚ್ಚಾಂಡು ನಾನು ಇನಿಕ್ಲ ದೈವಾರಾಧನೆ ಭಾರಿ ಪ್ರೀತಿ ಮನ್ಪಡು ದೈವದ ಚಾಕಿರಿದ ಕುಲುಪ್ಪಡು ದೈವದ ಪಾತ್ರನ ಕುಲುಪ್ಪಡು ದೈವದ ಏರು ಎಪ್ಪಡು ವಾ ಜನಾಂಗನ ಎಪ್ಪಡು ನಾನು ಭಾರಿ ಪ್ರೀತಿ ಮನ್ಪಡು ದಯಪಂಡ ದೈವಾರಾಧನೆ ಏತು ಒಂಜಿ ವಿಶಿಷ್ಟವಾಯಿನಂಚಿನ ಆರಾಧನೆ ಪನ್ಪುನೇಕ್ ಆ ಕಟ್ಟುನಕಲು ನಲಿಕೆದಕಲು ಪುರ ಆತ ಆ ವಿದ್ಯಾವಂತರು ಹತ್ತಿಚಿಂಡಲ ಆ ಸಂದರ್ಭಡು ಆ ಸನ್ನಿವೇಶಡು ಅಕಲು ವೇದಾಧ್ಯಯನ ಮನ್ಪಂದೆ ಎತ್ತಿದಿಂಡಲ ಅಕಲ್ನ ಒಂಜಿ ಸಾಧ್ಯತೆ ಬೊಕ ಬಾಧ್ಯತೆಗೆ ಏತು ಶಕ್ತಿ ಕೊರ್ತ್ಕೊಂಡು ದೈವ ಪನ್ಪುನೇನು ನಮ್ಮ ಅರ್ಥಮಂತ ನೋಡು ಅಕಲು ಕಟ್ಟಿನ ಟೈಮಡು ಪನ್ಪುನಂಜಿನ ಪಾತೆರ ಆ ನುಡಿಕಟ್ಟದ ಶಕ್ತಿ ಅಕಲು ಕರ್ಪುನಂಚಿನ ಗಂಧಬೂಲಿಯದ ಪ್ರಸಾದದ ಯೋಚನೆ ಮಂತದಾರ ನಿಕಲು ಯೋಚನೆ ಮಂತದಾರ ಅವೇ ಸ್ವಾಮಿಲ ಮಂತ್ರಾಕ್ಷತೆ ಕೊರಡು ಭಟ್ರನಕಲು ಪ್ರಸಾದ ಕೊರಡು ಯೋಚನೆ ಮನ್ಪುರ ಓ ಪ್ರಸಾದ ಎಡ್ಡ್ಯಾಣ್ ಮಂತ್ರಾಕ್ಷತೆ ಎಡ್ಡ್ಯಾಣ್ ಗಂಧಬುಲಿ ಎಡ್ಡ್ಯಾಯಿನ ಆಂಡಲ ಒಂತೆ ಪ್ರಮಾಣದ ಗುತ್ತು ಬಾರಿಗೆ ಪೋಯಿನಕುಲು ಆ ಪರಿಸರದ ಪುಟ್ಟು ಬಲತಿನಕ್ಲಿ ಒಂತೆ ಆಂಡಲ ಆ ಗಂಧಬುಲಿಯದ ಪ್ರಭಾವ ಹೆಂಚಿನ ಅಂದು ತೆರೀತದೆ ಇಡೀ ಹಿಂದೂ ಸಮಾಜ ತೆರೆಯೋಡಾಯಿನ ಅವಶ್ಯಕತೆ ಉಂಟು ಇನ್ನು ದೈವಾರಾಧನೆ ಏತು ಕಲಾಕಾರ್ಣಿಕ ಬೈದಳು ಕಲಾಕಾರ್ಣಿಕ ಬತ್ತಿ ಲೆಕ್ಕನೆ ದುಡ್ಡುದ ಅಧಿಕಾರ ಬೊಳ್ಳಿದ ಅಧಿಕಾರ ಬಂಗಾರದ ಅಧಿಕಾರ ಭಂಡಾರ ಐಕೋಸ್ಕರ ಭಂಡಾರ ಕೊರಂದಿನಂಚಿನ ಜಾಗೆ ಆ ಕಟ್ಟುಪಾಡು ಬತ್ತಿನಂಚಿನ ವ್ಯವಸ್ಥೆ ಇನಿ ಭಂಡಾರಗೋಸ್ಕರ ಎಂಚೆಂಚಿನ ಮಲ್ಲ ಗುತ್ತು ಬಾರಿಗೆಡವೇನು ದ್ವಂದ್ವ ನೀತಿಡು ಆ ದೈವಗ ಭಂಡಾರ ಇಜ್ಜಂದೆ ದೈವಾರಾಧನೆ ಮನ್ಪುನ ಆ ದೈವಾರಾಧನೆ ಮೂಲ ಭಂಡಾರನ ಬುಡ್ದು ಕುಡೊಂಜಿ ಭಂಡಾರವಂಥದ್ದು ದೈವಾರಾಧನೆ ಮನ್ಪುನ ಆಚರಣೆಲು ಇಂದು ಏತ್ ಅಸಂಬದ್ಧತೆ ಈ ಸಮಾಜದ ಕಾಡೊಂದುಂಡು ಯೋಚನೆ ಮಂತದಾರ ಇನ್ನೇನು ಮಂತೊಂದು ಬತ್ತಿಲ್ಲಕ್ಕನೆ ಅವಳು ವಿಗಡನೆ ಆವಂದೇ ಪೋಂದು ನೆನಪುದಿಲೆ ಓರು ಭಂಡಾರ ಕೊರ್ಪುನಂಚಿನ ಜಾಗೆಡು ಕೊರಂದಿನ ಅಧಿಕಾರ ಸ್ಥಾಯಿ ಧೋರಣೆ ದೀತೆರ ಅವಳು ವಿಗಡನೆ ಆವಂದೇ ಪೋಪುಣು ಸಮಾಜಡು ಇಡೀ ಸಮಾಜ ಆ ಇಲ್ಲು ಮಾತ್ರ ಅತ್ತು ಆ ಗುತ್ತದ ಇಲ್ಲು ಮಾತ್ರ ಅತ್ತು ಆ ಪರಿಸರ ಆ ಇಡೀ ಸಮಾಜ ವಿಗಡನೆ ಒಂದು ಪೋಂದು ಒಂದು ಇಡೀ ಹಿಂದೂ ಸಮಾಜಕ್ಕೆ ಪೆಟ್ಟು ಸರಿ ಯೋಚನೆ ಮನ್ಪುಲೆ ದಯಮಂತದೇ ಅನ್ಪನೊಂದುಲ್ಲೆ ಅಂಚಿನ ಗುತ್ತದ ಇಲ್ಲಿ ಇತ್ತುಂಡ
ಬಂಡಾರ ಕೊರಂದೆ ದೈವಾರಾಧನೆ ಮನ್ಪುನ ಕಟ್ಟುಪಾಡು ಅವೇನು ಒರಿಪಾಯಿನ ಕುಳಿತನ ದಯದೀದು ಆ ಬಂಡಾರನ ಕೊರ್ದು ಆ ದೈವಾರಾಧನೆ ದುಂಬುದ ಆರಾಧನಾ ಪದ್ಧತಿನು ಅವತ್ತ ವ್ಯವಸ್ಥೆನ ಅಚ್ಚುಕಟ್ಟಾದ ನಡಪುನಂಚಿನ ಕೆಲಸಗೆ ಪ್ರತಿಯೊರೆಲ್ಲ ಗಮನ ಕೊರ್ಪುನ ಬಾರಿ ಆತ ಅವಶ್ಯಕತೆ ಉಂಟು. ಅವು ಮಂತ್ರನ ಮಾತ್ರ ಈ ಭೂತಾರಾಧನೆ ಶಕ್ತಿದ ಪ್ರಭಾವ ನನಾತ್ ಪ್ರಭಾವಿತವಾದ ಆಯರ ಸಾಧ್ಯತೆ ಉಂಟು. ನಾಟಕೀಯ ವರ್ಷಿ ದೈವಾರಾಧನೆ ನಾಟಕೀಯ ಇಜ್ಜಿ ದೈವಾರಾಧನೆ ಅಬ್ಬರ ಇಜ್ಜಿ ಒಂದು ವೇಳೆ ದೈವಾರಾಧನೆಯವರು ಉಗ್ರ ಸ್ವರೂಪ ಅತನ ಐತ ತೂಪುನ ಸ್ಥಿತಿ ಅವು ನಮ್ಮ ದೃಷ್ಟಿ ಡುಪ್ಪುನಿ ಆರಾಧನದ ಆಚರಣೆ ಎಂಚೆಲಪ್ಪಾಡು ಪಾತ್ರೆ ಎಂಚನೇ ಮನ್ಪಾಡು ಉಗ್ರ ಮನ್ಪಾಡು ರೌದ್ರ ಸ್ವರೂಪ ಮನ್ಪಾಡು ವಾ ಸ್ವರೂಪಲ ಮನ್ಪಾಡು ನಮಕ ಅಪ್ಪೆ ತಮ್ಮಲ ಆಯ್ನಂಚಿನ ಅಪ್ಪೆನ ಮೋನೆ ಅಪ್ಪೆನ ಸ್ವರೂಪಡಿ ತೂಪಿನ ಮನೋಭಾವನ ಮಾಡಬಹುದು ತಮ್ಮಲನ ಸ್ವರೂಪಡಿ ತೂಪಿನ ಮನೋಭಾವ ಬೋಡು ಆ ಉಗ್ರ ವ್ಯಾಕುಲ ವ್ಯಾಘ್ರ ಉಂದತ ಅಗತ್ಯನೇ ಹೆಚ್ಚು ಅವಳು ಭಕ್ತಿ ಪಂಥಗ ಅವು ಶಕ್ತಿ ಹತ್ತು ಭಕ್ತಿ ಪಂಥಗ ನಮ್ಮ ಭಕ್ತಿದ ಪ್ರೀತಿದ ಭಾವನಾತ್ಮಕವಾಗಿ ನಂಚಿನ ಪ್ರತಿಕ್ರಿಯೆದ ಶಕ್ತಿ ನೆನಪುದಿಲೆ ಅವು ಆ ಸ್ವರೂಪಡೆ ಪಡು ನಮ್ಮ ಅವೇನು ತೂಪುನತ್ತು ನಮ್ಮ ದೈವ ನಮ್ಮ ಆರಾಧನೆ ನಮ್ಮನ್ನು ಕಾಪುನ ಅಪ್ಪೆ ನಮ್ಮನ್ನು ಕಾಪುನ ತಮ್ಮಲೆ ಎನ್ನ ಸರ್ವಸ್ವದ ಎನ್ನ ದೈವ ಒಂದು ಭಾವನೆ ಇಪ್ಪುನು ಆ ಭಾವನೆಡು ಶಕ್ತಿ ಇಪ್ಪುನು ಕಟ್ಟಿನ ವಾ ಸ್ವರೂಪನೇ ಉಪ್ಪಾಡು ಉಗ್ರಡುಪ್ಪಡು ಸೌಮ್ಯಡುಪ್ಪಡು ವಾ ತೇಜಸ್ಸೇ ಉಪ್ಪಡು ಐಕ್ಯಕ್ಕೆ ಸಂಬಂಧನೇ ಇಚ್ಚು ಅವು ನಿಖಲ ಅಂತರ್ಯದ ಸಂಬಂಧ ನಿಮಕ್ಲ ಭಕ್ತಿದ ಸಂಬಂಧ ನಿಖಲ ಆತ್ಮದ ಸಂಬಂಧ ಅವೇನು ನಿಖಲು ತೂವಡು ಹೊರತು ಬಾಕಿದ ತೂದು ಐಕ್ಯ ಸೃಷ್ಟೀಕರಣ ಕೊರ್ಪುನಿ ಐಕ್ಯ ಗೊಂದಲ ಐಕ್ಯ ಸಮಸ್ಯೆ ಐಕ್ಯ ಚರ್ಚಲು ಅವಶ್ಯಕತೆನೇ ಇಚ್ಚು ಎಡ್ಡೆ ಮನಸ್ಸು ಎಡ್ಡೆ ಭಾವನೆ ಎಡ್ಡೆ ಕರ್ಮ ನೆನಪುತ್ತಿಲ್ಲ ಎಡ್ಡೆ ಮನಸ್ಸಡು ಎಡ್ಡೆ ಭಾವನೆಡು ಮಂತಂಡ ಎಡ್ಡೆ ಕರ್ಮ ಅವೇ ಎಡ್ಡೆ ಫಲ ಅದಕ್ಕೋಸ್ಕರ ದೇವಸ್ಥಾನಕ್ಕೆ ನಿಕ್ಲ ಜೋಕ್ಲೇನೆ ನಿಕ್ಲ ಗುತ್ತುದ ಇಲ್ಲಡಾವಡು ಚಾವಡಿಡಾವಡು ಗ್ರಾಮ ದೈವದ ಚಾವಡಿಡಾವಡು ಎಂಚ ಉಪ್ಪೋಡು ಎಂಚ ಪೋಡು ಸುರುತಾದ ಕಲ್ಪವನ ಅವಶ್ಯಕತೆ ಇನ್ನಿತು ಸಮಾಜಡು ಅಲ್ತ ಪಾವಿತ್ರತೆ ಒಪ್ಪಿನ ಕೆಲಸ ಮನಸ್ಸುಡಾವಡಾಯಿನಿ ಮನಸ್ಸುಡಾಯಿನ ಆವಡನಿ ಮನಶುದ್ಧಿ ಇದ್ದರೆ ಭಾವಶುದ್ಧಿ ಆಗುತ್ತೆ ಭಾವಶುದ್ಧಿ ಇದ್ದರೆ ಕರ್ಮಶುದ್ಧಿ ಆಗುತ್ತೆ ಕರ್ಮಶುದ್ಧಿ ಆದರೆ ಮನುಷ್ಯನಿಗೆ ಭಗವಂತನ ಸಾಕ್ಷಾತ್ಕಾರ ಆಗ್ತದೆ ಕೊನೆಯ ಕಾಲಕ್ಕೆ ಅವನಿಗೆ ಅಮರತ್ವದ ಮರಣ ಸಿಗ್ತದೆ ಅಮರತ್ವದ ಮರಣ ನಮ್ಮ ಪೂರನನ ಅಮರತ್ವದ ಮರಣಕ್ಕೆ ಪ್ರಯತ್ನ ಮನ್ಪೋಡು ಅವೇ ಭಗವತ್ ಸಾಕ್ಷಾತ್ಕಾರ ಪೂರಾ ಜೀವ ಸಂಕುಲನ ಪ್ರೀತಿ ಮನ್ಪೋಡು ಪೂರಾ ಜಾತಿಲೇನ ಪ್ರೀತಿ ಮನ್ಪೋಡು ಪೂರಾ ಪಂಥಲೇನ ಪ್ರೀತಿ ಮನ್ಪೋಡು ಇಡೀ ಜಗತ್ತನ್ನು ಪ್ರೀತಿ ಮನ್ಪೋಡು ಇಡೀ ಜೀವ ಸಂಕುಲನ ಪ್ರೀತಿ ಮನ್ಪೋಡು ಒಂದುವೇ ದೇವೇರು ಇಂದೇರ್ದು ಮಲ್ಲ ದೇವೇರೇ ಇಜ್ಜಿ ಮಾರ್ಯಾರೆ ನಿಕ್ಲು ಏತು ಬ್ರಹ್ಮ ಕಲಶ ಮಂತುಂಡಲ ಏತು ದೇವಸ್ಥಾನ ಕಟ್ಟುಂಡಲ ಏತು ಕಲಶ ಏರಾಂಡಲ ಈ ತತ್ವನು ನಿಕ್ಲ ಜೀವನದ ಅಳವಡಿಸಿದ ದೇವರೆಂದು ತೂಪನ ಕೆಲಸ ಮನ್ಪಲೆ ಐಟೇ ದೇವರುಪ್ಪನಿ ಆ ಗರ್ಭಗುಡಿತ ದೇವರೆಗಳ ಪ್ರಭಾವ ಬರ್ಬೋದು ನೆನಪುದಿಲ್ಲ ಐಕು ಗೊಂದಲ ಬರ್ಷಿ ಐಕು ಚರ್ಚೆ ಬರ್ಷಿ ನಮ್ಮ ಪೂರ ಬಾಧ್ಯರೇ ದೈವ ದೇವರನ ವಿಷಯಡು ದೇವಸ್ಥಾನದ ವಿಷಯಡು ಒವೇ ಒಂಜಿ ವ್ಯವಸ್ಥೆ ಅವ್ಯವಸ್ಥೆ ಅಂಡ ಐಕೆ ಪೂರ ನಮ್ಮ ಬಾಧ್ಯರಪ್ಪ ಏರೆಲ್ಲ ದೂರದು ಕೈ ತೋಚ್ಬೋನ ಅವಶ್ಯಕತೆ ಹೆಚ್ಚು ಏರ್ಲ ಬುದ್ಧಿವಂತ ಇರತ್ತು ಏರ್ಲ ಪಂಡಿತ ಇರತ್ತು ಏರ್ಲ ಪಾಮರ್ ಇರತ್ತು ಜಗತ್ತುಡು ನಮ್ಮ ಏತು ತೇರಿಂಡಲ್ಲ ಸ್ವಾಮಿಲ್ ನಕುಲ್ತಾಲ ಮಲ್ಲ ತೇರಿ ನಕುಲತ್ತು ಎಂಕ್ಲ ಮನಸ್ಸು ಪೆರವಲ್ಲಿ ಆಚಾರ್ಯರು ಅತ್ತನ ವಿದ್ವತ್ತರು ವೇದಮೂರ್ತಿಲು ಅಕ್ಲ ಮಲ್ಲಜ್ಞಾನಿಲುಂದು ಅಕ್ಲ ಮನಸ್ಸು ಡುಪ್ಪೆರಬಲ್ಲಿ ಎಂಗ ಪೂರ ಗೊತ್ತುಂಡು ಇಜ್ಜಿ ಕಟ್ಟು ನಕಲು ಪಾತ್ರಿಲು ನರ್ತನ ಮನ್ಪುನಕಲು ಅಕಲು ಚಾಕಿರಿದಕಲು ದೈವದ ಸಮರ್ಪಣಾ ಬಾಡು ಸೇವೆ ಮನ್ಪುನಕಲು ಬಂದು ಯಾನು ದೈವ ಎಂಕ ಗೊತ್ತುಂಡು ಇಜ್ಜಿ ಆ ಯಜಮಾನ್ರು ಬಾರಿ ಭುಜಂಗ ಶೆಟ್ರು ಪಂಡಿರ್ ಯಾನು ಗಡಿಕಾರೆ ಯಾನು ಗೊತ್ತದೆ ಯಾನು ಪಂಡಿಲೇಕ ಇಜ್ಜಿ ಒಂದು ಪೂರ ಬುಡ್ಡನೇ ಭಕ್ತಿ ಪಂಥಡು ಶಕ್ತಿಗೆ ಒಪ್ಪುನಿ ನೇಟು ಮಾತ್ರ ಸಮರ್ಪಣಾ ಭಾವ ಯಾನು ದಾಲತ್ ನೀನು ಎಲ್ಲ ನಾನು ಏನೂ ಅಲ್ಲ ನೀನು ಸೊನ್ನೆ ನಾನು ಸೊನ್ನೆ ಕಡೆ ಕಾತೆ ನಮಕು ಆತೆ ಉಪ್ಪು ನಮಗೆ ಪೋನಾಗ ಆತೆ ಇನ್ನೇನು ನೆನಪುದಿಲ್ಲ ಉಸಿರಿಟ್ ಇರುವವರೆಗೆ ಹೆಸರು ಉಸಿರು ಬಿಟ್ಟ ಮೇಲೆ ಓಲೆ ಬೊಕ್ಕ ಈಶ ವಿಠಲ್ ದಾಸರು ಒಲ್ಲೈತೆ ಮೂಲೈತೆ ಪ್ರಾಣ ಪೋಣು ಬಂದು ಇಂಚ ಮುಟ್ಟುಂಡ ಬೊಕ್ಕ ಪನ್ಪೇರು ಮೀದು ಬರ್ಪ ಎಂಕುಲು ಪನ್ಪಿನಿ ಸ್ವಾಮಿಲ್ ನಕಲೆ ಪನ್ಪುನ ಕಾಲಲ್ಲಿ ಉಂಡು ಒಂದು ಕಲಿಯುಗೋಡು ಅವೇನು ಪನ್ಪಿನಿ ಅಲ್ಲ ಕೊಂಡಿದ್ದಾರೆ ಹಾಂ ಅಂಥ ಜನ
ಅದನ್ನು ನಾನು ಹೇಳಿದ್ದು. ಸರಿಯಾಗಿ ಅರ್ಥ ಮಾಡ್ಕೊಳ್ಳಿ. ಇದು ಪರಿವರ್ತನೆ ಆಗಬೇಕು. ಇದರಿಂದ ಪರಿಮಾರ್ಜನೆ ತರಲಿಕ್ಕೆ ಸಾಧ್ಯ ಅಲ್ಲದೆ ನಾನು ಗೊತ್ತಿದೆ, ನಾನು ಹೇಳುವವ, ನಾನು ಕೇಳುವವ, ನನಗೆ ಎಲ್ಲ ಗೊತ್ತಿದೆ, ದೈವದ್ದು ಗೊತ್ತಿದೆ, ದೇವರದ್ದು ಗೊತ್ತಿದೆ, ವೇದ ಗೊತ್ತಿದೆ, ಅಧ್ಯಯನ ಮಾಡಿದ್ದೇನೆ, ಎಲ್ಲ ಪಾಂಡಿತ್ಯ ಉಂಟು ಹೇಳಿದರೆ ಇದು ಸುಧಾರಣೆ ತರಲಿಕ್ಕೆ ಸಮಾಜದಲ್ಲಿ ಆಗೋದಿಲ್ಲ. ಸ್ವಾನುಭವದಿಂದ, ಸ್ವಂತ ಭಕ್ತಿಯಿಂದ, ಸ್ವಂತ ಸಮರ್ಪಣಾ ಭಾವದಿಂದ, ಎಲ್ಲರೂ ನಾವು ದೇವರ ಸ್ವರೂಪ ಅನ್ನುವಂಥ ಭಾವನೆಯಿಂದ ಇದನ್ನು ತಿದ್ದುವಂಥ ಪ್ರಯತ್ನ ಸಮಾಜ ಮಾಡುವಂಥದ್ದು ಭಾಳಷ್ಟು ಅವಶ್ಯಕತೆ ಇದೆ. ಆ ಕೆಲಸ ಎಲ್ಲ ಭಾಗದಲ್ಲಿ ಆಗಲಿ. ಆ ಪರಮಾತ್ಮ ಅದಕ್ಕೆಲ್ಲ ಶಕ್ತಿ ಕೊಡಲಿ. ಈ ಧರ್ಮಾವಲೋಕನ ಸಭೆ ಬಹುಶಃ ಪ್ರಮೋದ್ರೈಗಳು ಮಾಡಿದ್ದು ಭಾಳ ಚೆನ್ನಾಗಿ ಮಾಡಿದ್ದೀರಿ ಪ್ರಮೋದ್ರೈಗಳೇ. ಇಂಥ ಕಾರ್ಯಕ್ರಮ ಇನ್ನು ಅಲ್ಲಲ್ಲಿ ಗ್ರಾಮದಲ್ಲಿ ಎಲ್ಲೆಲ್ಲಿ ಗುತ್ತಿನ ಮನೆತನದ ಚಾವಡಿ ಇರ್ತದೋ ಅಥವಾ ಎಲ್ಲೆಲ್ಲಿ ಆ ಮನೆತನದವರು, ಆ ಗ್ರಾಮಸ್ಥರು ಜವಾಬ್ದಾರಿಯುತವಾದಂಥ ಸಮಾಜವನ್ನು ಕಟ್ಟಿ ಬೆಳೆಸ್ಕೊಂಡು ಬಂದಿದ್ದಾರೋ ಅವರು ಎಲ್ಲರೂ ಈ ಕಾರ್ಯಕ್ರಮನ ಅಲ್ಲಲ್ಲಿ ಮಾಡಿದರೆ ಇದಕ್ಕೆ ಇನ್ನಷ್ಟು ಶಕ್ತಿ ಬರ್ತದೆ, ಪ್ರಭಾವ ಬರ್ತದೆ. ಎಲ್ಲ ದೇವಸ್ಥಾನದಲ್ಲಿ ಮೊದಲು ದೇವಸ್ಥಾನ ಹೇಗಿರಬೇಕು, ದೇವಸ್ಥಾನದ ಒಳಗೆ ಭಕ್ತ ಹೇಗಿರಬೇಕು, ಇದು ಭಾಳ ಮುಖ್ಯವಾದ ಅಂಶ. ದೇವಸ್ಥಾನದ ಒಳಗೆ ಭಕ್ತ ಹೇಗಿರಬೇಕು, ದೇವಸ್ಥಾನದ ಒಳಗೆ ಭಕ್ತ ಹೋದಾಗ ದೇವರು ಹೇಗಿರ್ತಾನೆ ಅನ್ನೋದನ್ನು ನಾವು ಅನುಭವಿಸಿ ತಿಳ್ಕೊಂಡ್ರೆ ಮಾತ್ರ ಗೊತ್ತಾಗೋದು. ಅದು ವೇದಾಧ್ಯಯನ ಮಾಡಿದ ಕೂಡಲೇ, ಯಾಗ ಮಾಡಿದ ಕೂಡಲೇ, ಸ್ವಾಮೀಜಿ ಆದ ಕೂಡಲೇ ಆಗೋದಿಲ್ಲ. ನೆನಪಿಟ್ಕೊಳ್ಳಿ. ಇದನ್ನು ಎಲ್ಲ ಪ್ರತಿಯೊಬ್ಬ ಹಿಂದೂಗಳು ಅವರವರ ಮನೆಯಲ್ಲಿ ಇದನ್ನು ಆಚರಣೆ ತರಬೇಕು. ಮಕ್ಕಳಿಗೆ ಮೊದಲು ಹೇಳಿ, ದೇವರು ಅನ್ನುವಂಥ ಜಗತ್ತಿನಲ್ಲಿ ಒಂದು ಶಕ್ತಿ ಇದ್ದರೆ ಅದು ಎಲ್ಲರೊಳಗಿದೆ. ನಿನ್ನ ಅಪ್ಪಮ್ಮನಲ್ಲಿ ಮೊದಲು, ಆಮೇಲೆ ಪಾಠ ಹೇಳಿದ ಗುರುಗಳು, ಆಮೇಲೆ ನಿಮಗೆ ಆಪತ್ಕಾಲದಲ್ಲಿ ಉಪಕಾರ ಆಗುವವರು, ಅಥವಾ ನಿಮಗೆ ಕ್ಷಣದಲ್ಲಿ ಜೀವನದ ಕೊನೆ ತನಕ ಯಾರು ನಿಮಗೆ ಸಾಕಾರ, ಸಹಾನುಭೂತಿ, ಅನುಕಂಪ ತೋರಿಸ್ತಾರೋ ಅವರಿಗೆ ಕೃತಜ್ಞರಾಗಿದ್ದಲ್ಲಿ ಅದೇ ನಿಮಗೆ ದೇವರು. ಅದಕ್ಕಿಂತ ದೊಡ್ಡರು ದೇವರು ಪ್ರಪಂಚದಲ್ಲಿ ಇಲ್ಲ. ಇದನ್ನು ಮಕ್ಕಳಿಗೆ ತಿಳಿ ಹೇಳುವ ಪ್ರಯತ್ನ ಎಲ್ಲ ಸಾಧು ಸಂತರು, ಎಲ್ಲ ವಿದ್ವಜ್ಜನರು, ಎಲ್ಲ ಪಂಡಿತರು ಹೇಳಬೇಕಾದ ಅವಶ್ಯಕತೆ ಇದೆ ಇವತ್ತಿನ ಸಮಾಜದಲ್ಲಿ. ಇದನ್ನು ಒತ್ತಿ ಹೇಳ್ತಾ ಇದ್ದೇನೆ. ನಾವೆಲ್ಲ ಒಟ್ಟಾಗೋಣ. ನಮ್ಮ ಮನಸ್ಸು ಒಂದಾಗಲಿ, ನಮ್ಮ ಭಾವನೆ ಒಂದಾಗಲಿ, ನಮ್ಮ ಭಕ್ತಿ ಒಂದಾಗಲಿ. ಅದರ ಶಕ್ತಿ ಇಡೀ ಜಗತ್ತಿಗೆ ತೋರಿಸುವಂಥ ಜಗದ್ಗುರು ರಾಷ್ಟ್ರ ಆಗಿ ಈ ದೇಶ ಮೆರೀಲಿಕ್ಕೆ ಏನೂ ಸಮಸ್ಯೆ ಇಲ್ಲ. ಇನ್ನೂ ಹೇಳಬೇಕು ಅಂತಾದರೆ, ತುಳುನಾಡಿನ ಈ ನಾಗಾರಾಧನೆ ಮತ್ತು ದೈವಾರಾಧನೆ ಇಡೀ ಪ್ರಪಂಚಕ್ಕೆ ಈ ದೇಶದ ಪರಶುರಾಮ ಷಷ್ಠಿಯ ನಾಗಾರಾಧನೆ ಮತ್ತು ದೈವಾರಾಧನೆ ಫೌಂಡೇಶನ್. ನೆನಪಿಟ್ಕೊಳ್ಳಿ, ಇಡೀ ಜಗತ್ತಿನ ಫೌಂಡೇಶನ್, ಇಡೀ ವರ್ಲ್ಡಿನ ಫೌಂಡೇಶನ್. ನೆನಪಿಟ್ಟುಕೊಳ್ಳಿ. ಇವತ್ತೇನಾದರೂ ಜಗತ್ತಿನಲ್ಲಿ ಏನಾದರೂ ಆಗ್ತದೆ ಅಂತ ಇದ್ದರೆ, ಎಂತೆಂಥ ದುರ್ಘಟನೆಗಳು, ದುರಿತಗಳು ಅಥವಾ ಏನೇನೋ ಜಾಗತಿಕ ಯುದ್ಧಗಳು ಆಗಬೇಕು ಅಂತ ಇದ್ದರೂ ಅದನ್ನು ತಡೆಯುವಂಥ ಶಕ್ತಿ ಇರೋದು ಪರಶುರಾಮ ಷಷ್ಠಿಯ ಈ ದೈವಾರಾಧನೆ ಮತ್ತು ಈ ಧರ್ಮಕ್ಷೇತ್ರಗಳು, ದೇವಸ್ಥಾನಗಳು, ಮಠ ಮಂದಿರಗಳು. ಅದರಿಂದಲೇ ಈ ಪ್ರಪಂಚ ಉಳಿತಾ ಇರೋದು. ನೆನಪಿಟ್ಟುಕೊಳ್ಳಿ. ಅದಕ್ಕೋಸ್ಕರ ನಾವೆಲ್ಲರೂ ಇದನ್ನು ಅರ್ಥ ಮಾಡ್ಕೊಳ್ಬೇಕು. ಅದಕ್ಕೋಸ್ಕರ ಹೇಳಿದ್ದು ಇದು ಮಾಣಿಕ್ಯ. ಪರಶುರಾಮ ಷಷ್ಠಿ ಅನ್ನೋದು, ಮಣ್ಣು ಅನ್ನೋದು ಮಾಣಿಕ್ಯ. ಈ ಮಾಣಿಕ್ಯಕ್ಕೆ ಅಳಿವಿಲ್ಲ. ಈ ಮಾಣಿಕ್ಯದ ಪ್ರಭಾವ ಕಡಿಮೆ ಆಗಲಿಕ್ಕಿಲ್ಲ. ಈ ಮಾಣಿಕ್ಯದ ಶಕ್ತಿ ವಿಚಲಿತವಾಗಲಿಕ್ಕಿಲ್ಲ. ಈ ಮಾಣಿಕ್ಯದ ಪ್ರಭಾವದ ಶಕ್ತಿಯನ್ನು ಇನ್ನೊಬ್ಬನ ಕಸಿದುಕೊಳ್ಳಲಿಕ್ಕೆ ಆಗೋದಿಲ್ಲ. ಯಾವುದೇ ಮಾಂತ್ರಿಕ ಶಕ್ತಿ ಇರಲಿ, ಯಾವುದೇ ವಾಮಾಚಾರದ ಪ್ರಭಾವ ಇರಲಿ, ನಮ್ಮ ದೈವಾರಾಧನೆಯನ್ನು ಕಸಿದುಕೊಳ್ಳಲಿಕ್ಕೆ, ನಮ್ಮ ದೇವಸ್ಥಾನದ ಆರಾಧನೆ ಕಸಿದುಕೊಳ್ಳಲಿಕ್ಕೆ ಯಾವುದಕ್ಕೂ ಶಕ್ತಿ ಇಲ್ಲ. ಅದಕ್ಕೂ ನಮಗೂ ಭ್ರಮೆ ಇದೆ. ಓದಲ್ಲಿ ಹೇಳೋದು ಎಂಕು ಮಂತದೇರು, ಎಂಕು ಮಾಟ ಮಂತದೇರು, ಎಂಕು ಕರ್ತಿಮ ಮಂತದೇರು, ಮಂತ್ರ ದೇವತೆ ಬೈದಲ್ಲ, ಆ ದೇವತೆ ಬೈದಲ್ಲ, ಈ ದೇವತೆ ಬೈದಲ್ಲ ನಂಬೋಡು. ಇವತ್ತು ಇಡೀ ದುರಂತ ಇದು. ಬರಲಿ, ತಾಯಿ ಬರ್ತಾಳೆ, ಪ್ರೀತಿಯಲ್ಲಿ ಬರ್ತಾಳೆ. ಅಂಥವ್ರು ನಂಬುವುದಕ್ಕಲ್ಲ. ಎಲ್ಲ ಕಡೆ ಹೋದೆ ಜನಸಾಮಾನ್ಯಗೂ ನಂಬಲಿಕ್ಕೆ ಸಾಧ್ಯ ಇಲ್ಲದವನಿಗೂ ನಂಬಿಸುವುದು, ಅವನಿಗೂ ಪ್ರತಿಷ್ಠಾಪಿಸುವುದು, ಅವನಿಗೊಂದಷ್ಟು ಖರ್ಚು. ನಾಳೆ ಅವನ ತಲೆಮಾರಲ್ಲಿ ಮುಂದೆ ಆರಾಧನೆಗೆ ಯಾರಾದರೂ ಇಲ್ಲದಿದ್ದರೆ ಅದೂ ನೋಡಲಿಕ್ಕಿಲ್ಲ ಹೇಳುವವ. ಇವತ್ತು ಇದು ಸಮಸ್ಯೆ ನಮ್ಮ ಸಮಾಜದಲ್ಲಿ. ಇದಕ್ಕೋಸ್ಕರ ನಾವೆಲ್ಲರೂ ಎಚ್ಚೆತ್ತುಕೊಳ್ಬೇಕು. ನೀವು ಕುಟುಂಬದ ದೈವ, ನಿಮ್ಮ ಗ್ರಾಮ ದೇವರು, ನಿಮ್ಮ ಸೇವೆ ದೇವರು, ನಿಮ್ಮ ಇಷ್ಟ ದೇವರನ್ನು ಬಲವಾಗಿ ನಂಬಿ ನಿಮಗೆ ಯಾವುದೇ ತೊಂದರೆ ಯಾವುದರಿಂದಲೂ ಪರಿಹರಿಸ್ತಕ್ಕಂಥ ಶಕ್ತಿ ಇದ್ದರೆ ಇದರಿಂದ ನೆನಪಿಟ್ಟುಕೊಳ್ಳಿ. ಆದ್ದರಿಂದ ದೇವರೆಲ್ಲರಿಗೂ ಆ ಶಕ್ತಿಯನ್ನು ಕೊಡಲಿ. ಧರ್ಮಾವಲೋಕನ ಸಭೆ ಇನ್ನಷ್ಟು ಉತ್ಕೃಷ್ಟವಾಗಿ ಅಲ್ಲಲ್ಲಿ ನಡೀಲಿ. ನಾನು ಬರ್ತೇನೆ.
ಈಶವಿಠಲ ದಾಸ್ ಸ್ವಾಮೀಜಿ ಹೇಳಿದರು, ನಮಗೇನು ಬೇಡ, ನಾವೇನು ಕೇಳಲಿಕ್ಕಿಲ್ಲ ಅಂತ. ನಾನು ಮೊನ್ನೆ ಹೇಳಿದ್ದೇನೆ, ನಾವು ಇದಕ್ಕೆ ಸಮಯ ಕೊಡ್ತೇವೆ, ನಾವೇನು ನಿರೀಕ್ಷೆ ಮಾಡೋದಿಲ್ಲ. ಆಗ ಮತ್ತೆ ನಾನು ಸ್ವಾಮೀಜಿಗೆ ಹೇಳಿದೆ, ಸ್ವಾಮೀಜಿ ಹೇಳಿದರು ಇಲ್ಲಿಗೆ ಖರ್ಚು ಉಂಟು, ಅನ್ನದಾನ ಉಂಟು, ಅದು ಉಂಟು, ಇದು ಉಂಟು ಅಂತ ಹೇಳಿದರು. ಅದು ಸ್ವಾಮೀಜಿಗಳು ಎಲ್ಲ ಸೇರಿ ಮಾಡುವ ಅಂತ ಹೇಳಿದರು. ಅದಕ್ಕೂ ಸಪೋರ್ಟ್ ಮಾಡುವ, ಆಗಲಿ, ಒಳ್ಳೆ ಕೆಲಸ ಆಗಲಿ, ಇಡೀ ಹಿಂದೂ ಸಮಾಜ ಗಟ್ಟಿಯಾಗಲಿ, ಇಡೀ ಹಿಂದೂ ಸಾಮ್ರಾಜ್ಯ ಬೆಳೀಲಿ, ಎಲ್ಲರಿಗೂ ಆದರ್ಶವಾದಂಥ ಸಮಾಜ. ಸರ್ವೇ ಜನ ಸುಖಿನೋ ಭವಂತು, ಲೋಕ ಸಮಸ್ತ ಸುಖಿನೋ ಭವಂತು. ಅದು ಇಲ್ಲಿಂದ ಮಾತ್ರ ಆದದ್ದು, ಹಿಂದುವಿನಿಂದ ಮಾತ್ರ ಆದಂಥ ಒಂದು ಶಕ್ತಿಯ ಪ್ರಭಾವ ಇರುವಂಥ ಸಮಾಜ. ಇದನ್ನು ನಾವು ಅರ್ಥ ಮಾಡಿಕೊಂಡು ಎಲ್ಲರೂ ದೇವರಿಗೆ ಅಂಥ ಶಕ್ತಿಯನ್ನು ಕೊಡಲಿ, ಆ ಮನೋಭಾವಗಳು ಎಲ್ಲ ಭಾಗದಲ್ಲಿ ವ್ಯಾಪಿಸಲಿ. ಇನ್ನೊಬ್ಬರನ್ನು ದೂಷಣೆ ಮಾಡೋದಕ್ಕಿಂತ, ಇನ್ನೊಬ್ಬರ ಕೊರತೆಯನ್ನು ನೋಡೋದಕ್ಕಿಂತ, ಇನ್ನೊಬ್ಬರಿಗೋಸ್ಕರ ಮತ್ಸರ ಪಡೋದಕ್ಕಿಂತ, ಇನ್ನೊಬ್ಬರನ್ನು ಕೀಳಾಗಿ ಕಾಣುವುದಕ್ಕಿಂತ ಎಲ್ಲರನ್ನು ಪ್ರೀತಿಸುವ ಹೃದಯ ಶ್ರೀಮಂತಿಕೆ ಇಡೀ ಸಮಾಜದಲ್ಲಿ ಇರಲಿ. ಯಾರಲ್ಲಿಯೂ ಮತ್ಸರ ಪಡೋದು ಬೇಡ. ಯಾರು ಒಳ್ಳೆಯದಾದರೂ ನಮ್ಮವರು, ಯಾರು ಕೆಟ್ಟದಾದರೂ ನಮ್ಮವರು. ಆ ಭಾವನೆಯಿಂದ ಇಡೀ ಸಮಾಜ ಒಟ್ಟಾಗಲಿ. ಅಂಥ ಧರ್ಮ ಸಾನ್ನಿಧ್ಯ, ನಮ್ಮ ದೈವಾರಾಧನೆ, ದೇವರ ಆರಾಧನೆ, ಈ ಆರಾಧನೆಗಳನ್ನು ಉಳಿಸಿ ಬೆಳೆಸುವ ದೊಡ್ಡ ಜವಾಬ್ದಾರಿ ಈ ದೇಶದ ಪ್ರತಿಯೊಬ್ಬ ನಾಗರಿಕನಿಗೆ ಇದೆ ಅನ್ನುವುದನ್ನು ಮತ್ತೊಮ್ಮೆ ತಿಳಿಸ್ತಾ, ಎಲ್ಲರಿಗೂ ಒಳ್ಳೆಯದಾಗಲಿ, ಲೋಕ ಕಲ್ಯಾಣ ಆಗಲಿ, ವಿಶ್ವಶಾಂತಿ ಆಗಲಿ ಅಂತ ಪ್ರಾರ್ಥನೆ ಮಾಡಿ ನನ್ನೆರಡು ಮಾತುಗಳನ್ನು ಗುರುಚರಣೆಗೆ ಸಮರ್ಪಿಸ್ತಾ ಇದ್ದೇನೆ. ಜೈ ಗುರುದೇವ್ ದತ್ ಅವಧೂತ್ ಚಿಂತನ್.